Kapikadrena Comedy Bitthil Season 2. This program is sponsored by Avish Builders Private Limited. Powered by Vijay Vidyut Udyog. Co-sponsored by PowerPoint Batteries. Lexa Lightings. Nix Masala. Kapikadrena Comedy Bitthil. ನಮಸ್ಕಾರ ಬಂದಲೆ ನಮಸ್ಕಾರ. ನಮ್ಮ ನೂತನ ಸಂಚಿಕೆನಿ ಚಟ್ಟ ಅಂದ ಪನ್ಲೆ ಎಂದು ಬಾರಿ ಫೇಮಸ್ ಆತನು ಜನಕ್ಕುಲಿತ್ತೆ ಓಲ್ ಉಂತಾದ ಕೇನು ರೆಂಡ ಚಟ್ಟ ಅಂದ ಪನ್ಲೆ ಯಾಪ ಅನ್ಪಾರ ಅಂಚ ಈ ಸರ್ತಿ ಇಂದು ನೂತನ ಎಪಿಸೋಡ್ ಒಂದು ನಿಖಲ್ ಬೈದಿನ ನಿಖಲ್ ಪುಣ್ಯ ಅಂತೇರಿ ನಿಖ್ ಸ್ವಲ್ಪ ಧರ್ಮ ಮುಟ್ಟ ಬೇತೆ ಬೇತೆ ಜನಕ್ಕಲು ಬೈದೇನು ನೂತನ ಎಪಿಸೋಡು ಎಂಕಲ್ ಸಾಧಾರಣ ಒಂಜಿ 300 ಬುಕ್ ಕೊರಿಯ ಮತ್ತೆ ಎಲ್ಲ ಓದಂದಿನ ಬುಕ್ಕು ಪತ್ತೊಂಬೋತೇರು ಪಾಪ ಅದು ನೂತನ ಸಾಧಾರಣ ವರ್ಮನದು ಜನ ಬತ್ತು ಬೇರು ಅಜ್ಜಿ ವರ್ಮನದು ಬೂಕು ಮಣ್ಣು 300 ಜನ ಬೈದೇರು ಹೊಲ್ತೊಲ್ತಾಕಲು ಕೆಲವು ಗಟ್ಟರ್ದಲ್ಲ ಬತ್ತದ ಬುಕ್ ಕೊಂತೇರು ಓದ್ವೇರೆ ಅಜ್ಜ ಗೊತ್ತು ಕೊಂತೇರು ಇಂಟ್ರೆಸ್ಟ್ ಉಂಡು ನಾನು ಜನಕ್ಲೆಗೆ ಎಂಕಲ್ನ ಮುಖ್ಯ ಈ ಬೂಕುದ ಕಾರ್ಯಕ್ರಮ ದಾಯಮಲ್ ತಗೊಂಡಾಗ ನಮ್ಮ ಗುಡ್ಲಾಡು ಈ ಜ್ಞಾನ ವೃದ್ಧಿ ಅವಡು ಮೇರೆ ಗೀತಾನಂದೇರೆ ಮೇರೆ ಕಾರಂತೆರೆ ರಮಾಮಣಿ ಅಂತ ಕ್ಷೇಮನಿಧಿ ಅವೇ ಎಂಕಲ್ನ ಉದ್ದೇಶ ಮುಖ್ಯ ಉದ್ದೇಶ ಅವು ಈ ಬೂಕುನು ಪ್ರಶ್ನೆ ಕೇಳನು ನಿಖಲ್ ಉತ್ತರ ಕೊರ್ಪನಿ ಬೂಕುನು ಬಾತೊಂದು ಪೋಪಿನಿ ಅಂಚ ವಿಶೇಷವಾದ ವೀಕ್ಷಕರು ಪನ್ಪುನಿ ನಾನು ಮುಂಜಾನೆ ಬತ್ತುಕುಲೊಂದೇರು ಕೇಳಿದ್ ಬೈದಿನ ಹಾಕಲಿ ಎಂಕ್ಲು ಬರೋಲ್ಲ ಅಂದ್ ಪಂಡ ಟಿ ವಿ ಹಾಕಲು ನಮ್ಮ ಮನೆ ಏನಿ ಮುಟ್ಟ ಹಾಕಲು ತೋಚ್ಪದಿನ ಗೊತ್ತಿಜ್ಜಿಗೆ ಹಾಕ್ಲಿ ಮದ್ಮೆದವ್ಲು ಮತ್ತು ಶೂಟಿಂಗ್ ಮಲ್ದನ್ ಮದ್ಮೆದವ್ಲು ಕೈಗೊರ್ನಾಗ ಬರೋ ಫೋಟೋ ಬೇಡ ಅಂದ್ ಟಿ ವಿಡ್ ಹಾಕಲು ಫಸ್ಟ್ ಟೈಮ್ ಬರ್ಪುಣಿ ಅಂಚ ಒಂತೆ ನರ್ವಸ್ ತಲೆ ಕೊಂಡು ಮೋನೆ ಮತ್ತು ನರ್ವಸ್ ಆವಚ್ಚಿ ಯಾಂದಲ್ಲ ಅಂಚಿನ ಯಾನ್ ಎಡ್ಡೇನು ಮನುಷ್ಯ ಬಾರಿ ಎಡ್ಡೇನು ಯಾನ್ ಏರಿಗ್ಲ ಅಂಚ ಜೋರು ಮಲ್ಪುಜಿ ಮಾತ ನಿಕ್ಲೆ ಗೊತ್ತುಪ್ಪು ನಿಕ್ಲೆ ತೋದುಪ್ಪಾರ ಟಿ ವಿಡ್ ಮಾತ ಅಂಚ 3 ಜನ ವಿಶೇಷ ಅತಿಥಿಲು ಒಂಜಿ ನಮ್ಮ ಕಾರಂತೇರು ರವಿ ಕಾರಂತೇರು ರಾಮಕುಂಜಾರ್ದ ಬೈದ ರಾಮಕುಂಜಾತ ಎಂಚನು ರಾಮಕುಂಜ ಬರ್ಸೊಂಡ ನೀರ್ಗದಲ್ಲಿ ತೊಂದರೆ ಜೊತೆ ಮರಿಯಲ್ಲತ್ತ ನೀ ಬರೋಂದೆ ಪುಣ್ಯ ವರ್ಷ ಅವಡು ವೀಕ್ಷಕರೇ ರಾಮಕುಂಜ ಅಂಬೆ ಮೇರು ಕಾರಂತೇರು ಕೃಷಿಕೆಯರು ಹುಟ್ಟು ಕೃಷಿಗೆ ಅವ್ರು ಮಣ್ಣಡೆ ಬಿಡುತ್ತೀವಿ ಅಂದ್ ಇಲ್ಲಲ್ಲಿ ಅಮ್ಮೇರು ಕೃಷಿಕೆ ಅದು ಆ ಮಣ್ಣದ ನುಪ್ಪು ತಿಂದದ್ದು ನಮ್ಮ ಮಲ್ಲ ಏನತ್ತ ಅವಳು ಅಂಚ ಮಣ್ಣು ಬಿಡ್ತೀನಿ ಮಂಡ ಮಣ್ಣು ಮುಟ್ಟು ನಕ್ಕುರು ಅಂಚದು ಬನ್ನಿ ಒಂಜಿ ಕೃಷಿಕೆ ಬಂಡ ಆರೊಂಜಿ ಫೇಮಸ್ ಬಜ್ಜೆ ಬೆಜ್ಜಿನಾರು ಬಜ್ಜೆ ಬೆಜ್ಜಿನ ಅತ್ತನ್ನ ಎನ್ನವೇ ತೋಟ ಎಂಕ್ಲಮೆ ಬಜ್ಜೆ ಅಂತ ಕೇರ್ ಬೆಜ್ಜಿ ಅಂಚತ್ ಬಜ್ಜೆ ಬೆಜ್ಜಿನಾರು ಬಂಡ ಒಂಜಿ ಕೃಷಿಕೆ ಬಂದಲ ಯಾಕೆನ್ಲೆ ಕೃಷಿಕೆ ರೈತ ಬಂಡ ಏರು ಗೀತಾನಂದರೆ ನಮ್ಮ ದೇಶದ ಒಂಜಿ ಬೆನ್ನೆಲುಬು ನಮ್ಮ ಅನ್ನದಾತೆ ರೈತಿ ಬೆನ್ನೆಲುಬು ಬಂಡ ಬೆರಿತ ಮೂಲ್ಯ ಬೆರಿಮುಲ್ಲು ಅವು ಬಜ್ಜೆ ಬೆಜ್ಜಿದ್ದು ಹೋಯ್ತು ತುಲಿ ಬಂಗ ಬೈದಿನ ಕೃಷಿಗೆ ಬೆರಿಮುಲ್ಲು ಹೋಯ್ತು ಆಂಡಲ ಬಂಗ ಬರಪೇರಿ ಕೃಷಿಟ್ ಇನಿ ಪ್ರಶಸ್ತಿ ಮತ ಬೈದರು ಮುರಣಿ ಟಿ ವಿ ಇಡ್ತು ಏರ ಒಂಜಿ ಎರಡು ಇಂಟರ್ವ್ಯೂ ಮಲ್ತು ಅಂತಾರೆ ಇರು ಮೂಲ ಒಂಜಿ ಫುಟ್ಬಾಲ್ ಬತ್ತೊಂದು ಕಂಗದ ತೋಟೋಡು ಫುಟ್ಬಾಲ್ ಒಂದು ಜೀಗುಜ್ಜೆ ಬತ್ತೊಂದು ಎಂಚ ಹಾಪಿನಿ ಪಂಡು ಪುರ ತೋಚ್ಪ ಅಂತಾರೆ ಐಕ್ ದಾದ ಮೈಪೋಡು ಪುಣ್ಣ ಮೈತದ ಮತ ತೋಜ ಅಂತಾರೆ ಮರತ್ ಅವೇ ಅವು ಬಾರಿ ಶೋಕ್ ಇತ್ತು ಪಚ್ಚ ಅದು ಮಾಹಿತಿ ಕೊರಂತೇರು ಗೀತಾನಂದ ಶೆಟ್ರೆ ಜೀಗುಜ್ಜೆ ಎಂಚ ಮಲ್ಪೋಡು ಐಕ್ ದಾದ ಮೈಪೋಡು ಮೇರು ಮೈತ್ ತೋಚ್ಪ ಅಂತೀರು ಅತ್ತ ನೀರು ಏತ್ ಬೋಡ ಐಕ್ ಐನ್ ಕುರಿಯಂದಿ ಲೆಕ್ಕ ಎಂಚಿನ ಮಲ್ಪೋಡು ಅಂಚ ಮಾತ ಎಡೆ ಮಾಹಿತಿ ಯಾನು ಕೆಬಿಗೋಡು ಜಿಂಜ ತೂನಾಗ ತೋಜನ ಬಕ್ಕ ಮೇರು ಕರೆಕ್ಟ್ ತೋಜೊಂದು ಜನ ಕ್ಯಾಮರೋಡು ಕಪ್ಪತ್ತ ಅವು ಇಂಕ ಅಂದಾಜಾಯ್ತು ಖಾಲಿ ಕಣ್ಣು ಮಾತ್ರ ತೋಜಂತ ಬಕ್ಕ ಯಾನ್ ಟಿ ವಿ ಬಂದು ಅಂತಾರೆ 5 ಬಕ್ಕ ಅಂಚ ಒಂಜಿ ಕೃಷಿಕೆ ಅದು ಇನಿ ಪುಸ್ತಕನು ಓದನ ಒಂಜಿ ಅಭ್ಯಾಸನದು ಒಂದು ಪುಸ್ತಕ ಓದನ ಅಭ್ಯಾಸ ಪ್ರತಿಯೊರಿಲ್ಲದಿ ಓಡು ದಯಮಂಡ ನಂಕೊಂದು ಪ್ರಪಂಚದ ಜ್ಞಾನ ಬರಡುಂದಂಡ ಗೀತಾನಂದರೆ ಖಾಲಿ ಇರು ರವಕೆ ಕಟ್ ಮಲ್ತನ ಆಯ್ತು ಬೂಕ್ಲೇನು ಓದೋಡು ಇರಿಗೆ ಓಲ್ಲ ಭಾಷಣ ಮಲ್ಪೇರ ಧೈರ್ಯ ಮಾಡ್ಬೋದು ನೆತ್ತ ನೆನಪೋಡು ಮಾತ ಅಂಚೆ ಒಂಜಿ ಕೃಷಿಕ ಇನಿ ಪುಸ್ತಕ ಎಂಕ್ ಬೋರ್ಡು ಪನ್ಪಿನ ಒಂಜಿ ಉದ್ದೇಶಡು ಇನಿ ಇಡೆ ಬೈದೇರು ಆರು ಕಂಗದ ತೋಟ ಇತ್ತಿನಾರು
ಕಂಗಡು ದಾದ ಮಾತಾಪುಂಡು ಕಂಗಡದು ಕೆಂಬುಡ ಅಂದ ಪುರಾಣ ರಡ್ಡು ತೆಕಾರ ನೇಲೋ ಎಂತ ಇನ್ನು ಕಾಂಡೆ ತುಪ್ಪಿನ ರಡ್ಡು ತೂರ ನೇಲೋ ಕಂಗಡು ಬುಕ್ಕ ಎಂಚಿನ ಕಂಗಡು ಬುಕ್ಕ ಎಂಚಿನ ಅಂಚ ಪುರ ಆಪುಂಡ ಕಂಗುಡು ಆಪುನ ಬಜ್ಜೆ ಮಾತ್ರ ಇದು ಒಟ್ರಾಸ ಎಂಚಿನ ಹೊರಗೆ ಏನು ಬರ್ನಿಕ್ಲಿ ಇದನ್ನ ಯಾರಿಗೆ ಅರ್ಥ ಆಯ್ತು ಯಾನ್ ದಾದ ಬನ್ನರೆ ಪೋಯಿ ಪಂಡ ಕಂಗದ ಮುದೇಳ್ದು ಕೆಲವು ಬಳ್ಳಿ ಬಿಡು ಪಾರ್ನಿಕಲು ನಾವು ತಿರ್ತದ ಬಿಡ್ನ ಮಿತ್ತು ಮುಟ್ಟ ಹೋಗ್ಪುಂಡವು ಚೆಂಚ ರೌಂಡ್ ರೌಂಡ್ ಅದು ಅವು ಎಡ್ಡೆ ಮುಂಚದ ಅವೇನು ಬನ್ನಿ ಅನ್ನ ಕಂಗಡು ಬೇದ್ದಾದ ಮಾತು ಆಪುಣ ಬಂಡ ಎಡ್ಡೆ ಮುಂಚೆ ಆಪುಂಡ ಬಚ್ಚಿರೇ ಆಪುಂಡ ಎಡ್ಡೆ ಮುಂಚಿದ ಬೂರ್ನು ಎಡ್ಡೆ ಮುಂಚೆ ಕಂಗುಡು ಆಪುನ ಬಜ್ಜಿ ಎಡ್ಡೆ ಮುಂಚಿದ ಬೂರ್ನು ಕಂಗು ಸುತ್ತ ಬಿಡ್ಪುನು ಅವು ಆಸರೆ ಬೋಡದು ಸುತ್ತ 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 ಮಿತ್ತು ಹೋಗು ತುಲೆ ಮನುಷ್ಯಗೆ ಒಂಜಿ ಆಸರೆ ಬೋಡು ಅಂಚನೆ ಎಡ್ಡೆ ಮುಂಚಿಗೆಲ್ಲ ಆಸರೆ ಹೆಚ್ಚಿನ ಐಕ್ಲ ಬದುಕೆರೆ ಆಬಿಡ್ಸಿ ಐಕ್ ಪನ್ಪಿನ ಸಂಘಜೀವಿ ಪನ್ಪನೆ ಐಕ್ ಗೊತ್ತಾಯ್ಜಿ ಅಂಚ ಬೇತೆ ದಾದ ಮಾತ ಮಲ್ಪರು ಬೇತಂದು ಕೆರೆಂಗಿ ಕೆರೆಂಗಿ ಎಡ್ಡೆ ಕೃಷಿ ಕಂಗದ ಮುದೆಲ್ಲ ಅತ್ತವ ಬೇತೆನಿ ಬುಕ್ಕ ಕೆಲವು ಕಂಡೆಲು ಕೇನದ ಗಂಡೆ ಚೇವುತ ಗಂಡೆ ಬುಕ್ಕ ತೊಂಡೆ ಬೆಂಡೆ ಬುಕ್ಕ ಪೊರ್ತೊಂಡೆ ಬುಡ್ದು ಬುಕ್ಕ ಪೂರ ಕಂಡೆಲ್ಲ ಕಂಡೆ ತಿನ್ನೋಡು ಮೇರೆ ಗೀತನಂದೇರೆ ಕ್ಷೇಮಕ ಕಂಡೆಡಿತ್ತಿನಾತು ಸತ್ತು ಹೋಯ್ಟ್ಲಚ್ ಇನ್ನು ಮಣ್ಣದಡಿಟ್ಟು ಹೂ ಉಂಡು ಐಕ್ ವಿಶೇಷವಾಯಿನ ಬಲ ಉಂಡು ನಾವು ಇಂಚಿನ ತಿಂತಾಂಡ ಹೊರ ಇನ್ನು ಮಣ್ಣು ಕೌಂಪೋಡು ಬಕ್ಕ ಹೋಗಿ ತಿನ್ನೋಡು ಆಯ್ತಾ ಫಲನೇ ಬೇತೆ ಮಣ್ಣಲ್ಲಿ ಮತ್ತೆ ಕೌಂತ ಗೆಪ್ಪರ ತಿಕ್ಕುವ ಅವು ಬಿಡ್ಚಪ್ಪ ಅಂಚಿನ ಕಂಡೇನು ಬನ್ನಿ ಕಂಡೆ ಬಟಾಟೆ ಗಿಟ ಕಂಡೆ ನಿಕಲು ಕೇಂಡ ಬೇಜಪ್ಪು ವೀಕ್ಷಕರಿಗೆ ಬೋರ್ಡ್ ಹಾಕೊಂಡು ಚೂರ್ಣ ಕಂಡೆ ಎಂಚಲಕ್ಕ ಅವರು ನಾಲ್ರಾಮದ ಲಕ್ಕವೇನ ಎಂಚಿನ ಚೂರ್ಣ ಗಂಟೆ ಲಕ್ಕ ರಜ್ಜಿ ಎಂಚಿನ ಅಂದ್ರೆ ಆಲ್ರಾಮ ತೀರ್ಥ ಬರಲ್ಲ ಅಕ್ಕ ರಜ್ಜಿ ಕಾಲು ಜುಟ್ಟು ಬತ್ತು ಎತ್ತಿನ ಕಂಡ ಬಿದ್ದಾಯಿ ಪುಸ್ತಕ ಅವು ಒಕ್ಕಡೆ ಎಲ್ಲ ಚೂರ್ಣ ಗಂಟೆ ಮಲ್ದೆ ಜುಟ್ಟು ಬತ್ತನ ಜುಟ್ಟು ಮಾತ್ರ ಮಿಚ್ಚ ಬೈದೀನಿ ಕಂಡೆ ಅವಲ್ಲಿ ಕೆಲವು ಕಂಡೆ ಗಟ್ಟಿ ಪುಚ್ಚಿ ಕಂಡೆ ಮಲ್ಲಾಂಡ ಜುಟ್ಟು ಕಟ್ಟ ನಾನು ಟಿ ವಿ ಇಡ್ತೀನಿ ಹೆಂಗ್ ಕಂಡೆ ಗೊತ್ತು ಹೆಂಗೆ ಅವ್ರು ಆಯ್ತಾ ಆತ ಅಭ್ಯಾಸ ಅವರ ಹಿಜ್ಜಕ್ಕ ಹೆಂಗೆ ಯಾನು ಖಾಲಿ ಯಾನು ಪುಸ್ತಕ ಓದುವೆ ಬರೆಪೆ ಇನ್ನು ಮಾತ್ರ ನಾಟಕ ಬರೆಪೆ ನಿರ್ದೇಶನ ಮಲ್ಪೆ ಅವು ಮಾತ್ರ ಹೆಂಗೆ ಬಕ್ಕ ಕಂಡೆ ನಿಕಲ್ನ ಅವು ಹೆಂಗೆ ಅದು ನಿಕಲ್ ಪಂಡೆ ಗೊತ್ತಾವಡತ ಹಿಜ್ಜಿನ ಹೆಂಗೆ ಅದೆಲ್ಲ ಗೊತ್ತಾವನ್ ಕೆಲವರು ತಿಂದದ್ದು ಮಾತ್ರ ಗೊತ್ತಾ ಅಂಚ ಕಂಡೆ ಬರ ಒಟ್ರಾಸ್ ವೈ ಪರತ್ ಅಂದಾಜಿನ ಕಂಡೆನೇ ಇಪ್ಪುಡು ಬಕ್ಕ ಕಂಡೆನ ಆತ ಅಡಿಟ್ಲ ಕೌಂಪಿಜಿರ್ ಮೇಲ್ಡೆ ಉಪ್ಪುಂಡು ಅವು ಬೆಂದ್ರ ಸ್ವಲ್ಪ ಮಾತ ಕೌಂಪುನ ಕಂಡೆ ಅವು ಆಪಿನ ಆಪಿನ ಕರೆಕ್ಟ್ ಕೃಷಿ ಅದೇ ಏತು ಜೋಕುಲು ಮೇರೆಗೆ ರಾಮಗೊಂಜರಿಗೆ ಏತು ಜೋಕುಲು ಮೂಜಿ ಓ ರಾಮ ಮೂಜಿ ಈ ತೋಟದ ನಂಡುಟ್ಲ ಅವಲಿ ತೋಟದ ನಡುಟ ಇಲ್ಲಿ ತೋಟದ ನಂಡುಟ ಅತ್ತು ಸಿಕ್ಕ ಇಂದ ಅನ್ನ ಇರು ಅಂಚ ಒಟ್ರಾಸ್ಗೆ ಏನು ನೋಡ್ತಿ ಎಲ್ಲ ಟಿ ವಿ ಯಾನ್ ಬೇಕು ರಾಮಗೊಂಜ ನಡಪ್ಪ ಹೊಡ್ತ ಅರ್ಥ ಆಯ್ಜಿ ಗೀತನಂದರೆ ತೋಟದ ನಟ್ಟು ಬಂಡ ಈ ಕೃಷಿತ ಈತು ಒತ್ತಡೋಡ್ಲ ಮೂಜಿ ಅಂಚಗೆನ್ನಿ ಮೂಜಿ ಜೋಕುಲು ಏನೋ ಬಡದಿನ ಸಪೋರ್ಟ್ ಉಂಡ ఇంక బుక్ పొడిచితను మరి ఇంకేం పోతాయని మర్దు ఉడారన్లో పోతాయని బుడేదిన సపోర్ట్ ఇచ్చేంత మూజి జోకులాపనన్న ఇది ఎంచిన సమీకి ಕಾರಣ ತೆರಿಗೆ ಅರ್ಥ ಆಯ್ತು ಯಾಂದಾದ ಬನ್ನಿ ಯಾನು ಬನ್ಪುನು ಕೃಷಿ ಈ ನಮ್ನೆ ಇರು ಒರಿಯ ಬೆನ್ಪಾರು ಈತು ತೋಟ ಉಂಡು ಕಂಗುಂಡು ಅವುಂಡು ಉಂದುಂಡು ಕಾಯಿಗಾಶಿ ಮಲ್ಪಾರು ಕಂಡೆ ಒಕ್ಕುವಾರು ಕೆರೆಂಗ್ ಬೈಪವರು ಈತ ಮಾತ್ರ ನಡುಕು ಪೊಂಜೋನ ಸಪೋರ್ಟ್ ಉಂಡ ಇರಗೆ ಬೆರಿಮುಲ್ಲ ಅದು ಓ ಅಂಚ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ಎ ವುಮನ್ ಬಂತ ಬುಡದಿನ ಸಪೋರ್ಟ್ ಇತ್ತು ಎತ್ತಲು ದುಂಪು ಅಲ್ಲಿ ಉಂಡ ಅಂಚ ಅಟ್ಟು ಎನಕೇನು ಬುಡಿದಿಂಚೋಲ್ಲ ಅಟ್ಟು ಬುಡಿದುಂಡದೆ ಬಾರಿ ಸರ್ ರೈಸ್ ಯಾರ್ ಒಂಜೆ ಒಂಜಿ ಬಜ್ಜೆ ವೆಜ್ ಪಿಜಾ ಸಾದಿನ ಒಂಜಿ ಬಜ್ಜೆ ತೆಕ್ಕಲ ಚೆಲ್ಲದಂಚೆ ದೂರ ಆಳ್ಪದು ದಯೆ ಯಾನ್ ಪೆಜೋಡು ಓ ಆತರ ನಂಜಾಲಿಗೆ ಬೆನ್ಪಿಜಾಲ ಅಲ್ಲಿಗೆ ಒಂದೇ ಒಂದು ಬುದ್ಧಿ ಹೊಂಡ ದೇವಸ್ಥಾನ ಹೋಗ್ನು ಏಕದಮ್ಮ ದೇವಸ್ಥಾನ ಹೋಗ್ನು ದೇವರನದೇ ಅಲ್ಲಿ ಪನ್ನೇರ್ಲೆ ಅವು ಇನ್ನು ಇರ್ನ ತೋಟೋಡು ಬಜ್ಜೆ ಹೊಡೆದಾನೆ ದೇವಸ್ಥಾನ ಮುದ ಕೈ ಮುಗಿದೆ ನಟ್ಟೊಡತ್ತೆ ನಟ್ಟಿ ನೆಟ್ಟು ಬಜ್ಜೆ ಇದ್ದಾಳ ಅಟ್ಟಿ ನಡತ್ತು ಅಲ್ಲಿ ದೇವಸ್ಥಾನ ನಾನೇ ಹೋಗ್ನು ಬಸ್ ಫ್ರೀ ಆತ ಓ ಕೊಂಚ ಭಾರಿ ಬರ್ಲ ಕತೆ ಅದು ಆದ ನಂಜ ಆ ಒಂಜಿ ದೇವಸ್ಥಾನ ಮಲ್ತು ಮಾಡ್ತಾರೆ ಬಸ್ ಫ್ರೀ ಅದು ಪೊಂಜೋಲ್ ಪೋಪಿನಿ ಬೊಗೆಲ್ ಚೀಲ ಹೊಡೊಂದು ಅಂದು ಕ್ಷೇಮಕ ಬೇಜಾರು ಬಚ್ಚಿರು ಇರ್ಲಂಚಿನಿ ಫ್ರೀ ಆತೆ ಸರ್ ಮುರಣ್ಣ ಫೋನ್ ಮಲ್ತ ಕೇಳ್ಪೆ ಹೊರಗೆ ಏನು ಅನ್ಪಲ್ಲ ಸುಬ್ರಹ್ಮಣ್ಯ ನಡುಲ್ಲ फिर अर्ध घंटा बुड़द पोना अनपल धर्मस्थल मध्याह्न धर्मस्थल कांडे सुब्रह्मण्य कांडे चा तिंडी सुब्रह्मण्य मध्याह्न भैया ಕೂಡ ಸೌತ್ ಅಡ್ಕವು ಜೇಂಚಿನ ಹೋವಂತೆ ಹೋಂದೆ ಬಸ್ ಫ್ರೀ ఒక మరేది సంగతి తెలియదు
ಪನ್ನೆರಡು ಹೌದು ಪಂಜನ ಅಲ್ಲೇ ಪದ ವೀಕ್ಷಕರಿಗೆ ಗೊತ್ತಾವಡು ಒಂದು ಎಡ್ಡೆ ವಿಷಯ ಆತ ದಾನಿಗೆ ಕಾಡೆ ಬಣ್ಣ ಸರಿ ಇತ್ತಲ್ಲ ಸೀರೆ ತುತ್ತು ಕರೆಕ್ಟ್ ಇಲ್ಲ ಭಯ ಬರ್ತೇನೆ ಪಿರಾತು ತೂಪೆ ಸರಿ ರಾಕೆ ಅರ್ಧ ಭಾಗ ಅವು ಮೇರೆ ಫುಲ್ ದಿನ ಅಂಚ ಇಜ್ಜಪ್ಪ ತುಲಿ ಅಂಚನೆ ದೂರ ಪಾಡ್ನು ಯಪ್ಪ ಪರಿಣಯ ಅಂಚತ್ತ ಸರಿ ಬಸ್ ಫ್ರೀ ಆತ ಸೀಟಿಗೆ ಓಡೋದು ಗಲಾಟೆ ಪೊಂಜೋಲೆ ಪೊಂಜೋಲೆ ಒಂದಲ್ಲ ಒಂದಲ್ಲ ಗಲಾಟೆ ಅದು ಗಲಾಟೆ ಆದ ಮೂಲ ರಾವಿಕೆನ ಬುಕ್ಕೊಂದು ಪುಂಜ ಬರ್ತೀನಿ ಓ ರಾಮ ಮೂಲ ಬಿಡ್ಪಲ್ಲ ಮೂಲ ಭಯಂಕರ ಕೋಪದ ಬಿಸಿಂಟ ಆಯ್ತಾ ಮೂಲ ಪೋಯ್ನೆ ಆ ಎದುರದ ಪುಂಜನ ಲಂಗೊಂಡು ಪಾರ್ತದ ಕಂಡಿಡದು ಹಾಕದ ಛೇ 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 ಕೊಂಜೋಗಲ ಹಂಗಜ್ಜಿ ಯಾರನ್ನ ಅಂಜೋಲು ಬೈರಸ್ ಕೊಡ್ದು ಪೇರಪ್ಪ ಅಂಜಲ್ ಇತ್ತನತ್ತ ಬೇಟಿ ಇಜ್ಜೋ ಅಂಜೋಲು ಇಜ್ಜರತ್ತ ಪೂರ ಪಂಜನಗ್ಲೈತೆ ಬಾರಿ ಮಲ್ಲ ಒಂಜಿ ರಗಳೆ ಅದು ಪೋಣಿ ಬುಕ್ಕೊಂಜಿ ಮರಲಾಲೆ ಭಜನೆ ಒಪ್ಪನು ಏಕದಮ್ಮು ಭಜನೆ ಅಂಕಲ ಮೂರು ಭಜನ ಮಂದಿರ ಉಂಟು ರಾಧಾಕೃಷ್ಣ ಭಜನ ಮಂದಿರ ಏಪರ ಭಜನೆ ಒಪ್ಪನು ಅಲ್ಲಿಗೂ ಸ್ವರತ್ತ ಸಂತಾನ ಅಜ್ಜಿ ಭಜನೆ ಒಪ್ಪನು ಮೊನ್ನೆ ದಿನ ಭಜನೆಗೆ ಬಿಗುರಿ ಎಂಚ ಭಜನೆಗೆ ಎಂಟು ಮಾಡುದು ಕ್ಲೀನ್ ಆನುಲ್ಲ ಸ್ವರ ಎನ್ನ ಪುಡಿದಿನ ಸ್ವರ ಆನುಲ್ಲ ಸ್ವರ ಎಲ್ಲಿ ನೀನು ತಂದೆ ಬೋರು ಎಂಚ ಸಾಧ ಸ್ವರ ತಂದೆ ಬರುತ್ತೆ ಅಂಚೆ ಆನಲೇನೋ ಸ್ವರ ಪನ್ಯ ಏಕದಪ್ಪು ಭಜನೆ ಭಜನೆ ಮಲ್ತನ ಎಡ್ಡೆ ಭಜನೆಯಿಂದ ವಿಭಜನೆ ಇಲ್ಲ ಭಜನೆ ದೇವರ ಧ್ಯಾನ ಮಲ್ತನ ಎಡ್ಡೆ ಆಡಲ ಕಾರಂತಂತೂ ಓಡತ್ತ ತೂ ಏನ ತಲ ಮುಜ್ಜಿ ಹೋಗ್ಲಾತ ತೂ ಎಂದನೆ ಜೋಕ್ಲು ಬ್ರೆಂಚೊಲ್ಲ ಇರ್ಲೇಕನ ಜೋಕ್ಲೇನ ಲೆಕ್ಕನೆ ಬೊಲ್ದ ಉಂಡತ ಕಪ್ಪು ಕಪ್ಪು ಒಂಚ ಇವು ಅವು ಬುಡದಿ ಇಲ್ಲಿ ಬೊಲ್ದೋಡು ಕಾಲ ಕಪ್ಪೆ ಕಪ್ಪೆನಾ ಇಂಡಿಯಾಡ್ಲ ಕಪ್ಪು ನೀರ್ಲ ಕಪ್ಪು ಓಹೋ ಅಂಚ ಅದು ಜೋಕ್ಲ ಮೂಜಿಲ ಕಪ್ಪ ಬಾರಿ ಮಜಾ ಉಂಟು ದಾನೆ ಮದ್ಮಾಯಿನ ಸುರುತದ ಪ್ರೇಕ್ಷಕರಿಗೆ ಅರ್ನ ಮದ್ಮೆದ ನೆನಪು ಅನ್ನೊಂದಿಲ್ಲೇರು ಪಡೋಲೆತ್ತ ಅರ್ ಓಪನ್ ಆರ್ಟ್ ಅರ್ನ ದಾಲ ದೆಂಗಾದೀಪನ ದಾಲ ಇಜ್ಜಿ ವೀಕ್ಷಕರೇ ಫಸ್ಟ್ ನೈಟ್ ದ ಬುಡಿದಿನ ಅರ್ ಕಪ್ಪು ಬುಡಿದಿಲ ಕಪ್ಪು ಕಪ್ಪು ಬಂಡ ಮಜ್ಜಿ ಪಲ್ಲೆ ಫಸ್ಟ್ ನೈಟ್ ದಾರಿ ಬುಡಿದಿನ ಮದ್ಮೆದ ಫಸ್ಟ್ ನೈಟ್ ದಾರಿ ಸಂಗತಿ ಇರೆಗ್ಲ ಉದ್ವೇಗ ತವಕ ಅದಪ್ಪ ഞാൻ നാടിനല്ലേ കോണിട് കോണിട് ഞാൻ ടോർച്ച് വെത്ത നാടിനു മോളിച്ചാല് മോളോളാല് അല്ലെന്നെ നാടും തുള്ളാല് నాడు పత్రం అండి నేను రప్ప అండి ಹೊರ తెలిపులాగి జోరు తెలుతాను తెలిపినాక కూలి దోచి పొల రెండు కూలి వంజాండ ఐదు పక్కದ ಅಂತಾರೆ ಸೈಡ್ ಜೋಕುಲು ಮೂಜಿಲ ಕಪ್ಪತ್ತ ಅದು ಯಾವ ಮನ್ಪಣಿ ಗೀತನಂದರೆ ಜೋಕುಲು ಇತ್ತ ಈ ನಾಯ್ದ ಕಿನ್ನಿ ಮಾತಾಡತೆ ಕಪ್ಪು ಬೊಗ್ಗಿ ಕಪ್ಪು ಅವು ಕಿನ್ನಿ ದೀಪುಣಿ ಎಂಕಲ್ನ ಇಲ್ಲದ ಲ್ಯಾಬ್ ಕಪ್ಪು ಆಡ ಕಿನ್ನಿ ದೀತಿನಿ ಬೊಲ್ದಿ ರಡ್ ಬೆತ್ತ ಬೆತ್ತ ಕಲರ್ ಅಂತ ನಾಯಿ ಬೊಲ್ದು ಸೈಡ್ ಬಿಡಿ ಇತ್ತೆ ನಮ್ಮ ವಿಷಯಕ್ಕೆ ಬರ್ಕ ಕತೆ ಓದನ ಮಾತ ಅಭ್ಯಾಸ ಉಂಡ ಕತೆ ಓದನ ಅಭ್ಯಾಸ ಉಂಟು ಕುಂಜರೆ ಉಂಟು ಓದುವರ ಓವು ಎಂದು ಚಂದಮಾಮ ಬಾಲಮಂಗಲ ಮುಖ ಸಣ್ಣ ಕತೆಗಳು ದೊಡ್ಡ ಮಲ್ಲಕತೆ ಮಲ್ಲಕತೆ ಓದುಂದಿಜ್ಜಿ ಓದುಬೆ ಶುರು ತೊಂಜಿ ಪೇಜಿಲ್ಲ ಲಾಸ್ಟ್ ತೊಂಜಿ ಪೇಜ್ ಓದುದು ಅಡಿಗೆ ಮಾಡ್ತೀವಿ ದೇವಂಡ ಬರೇನಾಗ ಬೇಜಾರಲ್ಲಿ ಅತ್ತ ಬುಕ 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 ಓದೇರ ಇನ್ನ ಆತ್ಮಲ್ಲೇನ ಕತೆ ಓದೇನ ಪುರ್ಸೋದು ಬುಡ್ಚ ಏನ ಇನ್ನೇ ಓದುಂದುಗಳ ಬಜ್ಜೆ ಬಜ್ಜಿ ನೀರು ಅತ್ತ ಕರೆಕ್ಟ್ ಕರೆಕ್ಟ್ ಆಂಡಲ ಆ ಓದಿನ ಹವ್ಯಾಸನು ದೀವಂದಿರು ಅವು ಭಾರಿ ಖುಷಿ ಆಂಡ ಇನ್ನು ಕೆಲವು ಪ್ರಶ್ನೆನುಂಡು ಆ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊಡ ಇಕ್ಲೆ ಪುಸ್ತಕ ಕೊನೋದು ನನ್ನೆಲ್ಲ ಓದಲಿ ಜ್ಞಾನನು ವೃದ್ಧಿ ಮಲ್ಪಲಿ ನನ್ನ ಯಾನು ಕ್ಷೇಮ ಯಾನ್ ಬಕ್ಕ ವರ್ಪೆ ನಮ್ಮ ಗೀತಾನಂದಿರು ಸ್ತ್ರೀ ಜನ್ಮಂ ಸ್ಪೆಷಲಿಸ್ಟ್ ಸ್ತ್ರೀ ರವಕೆ ಸ್ಪೆಷಲಿಸ್ಟ್ ಬಾರಿ ಪುದಾರುಂಡು ಊರುಡು ಮಾತ ಏರು ಎಂಕರ ನಿಕ್ಲನ ಎಂಕ್ಲ ಅವ್ಲು ಬತ್ತತ್ತ ನಿಕ್ಲಿನ ನಾಡೊಂದು ಅವ್ಲು ಕೆಲವು ಬಂದಿರ ಆರು ನಿಕ್ಲನ ನೇಬರ್ ಅವರಿ ಬಂದಿರು ಅವು ಭಯಂಕರ ಆ ಜನ ಕೆಲವು ಎನ್ನ ಮಗಳಿಗೆ 6 ಇಂಚಿನಪ್ಪ ರಾಕೆ ಬೊಲ್ಲು ಜನ ನಾನು ಮದ್ಮೆನೆ ಈರೇ ಬೊಲ್ಲು ಅಡಿಗೆತ್ತ ಕೆಲವು ಪೊಂಜೊಲ್ಲ ಅಂಚಿನ ಕೆಲವು ಪೊಂಜವು ಎಂಕ್ಲು ರಾವಕೆನೆ ಬಾಡ್ಜ ಅಂದು ಬಣ್ಣಂತಿರ್ಗಿ ಈರ್ ಪೊಲ್ಲು ಪೊಲ್ಲು ಜನ ಮಸ್ತ್ ಜನಕ್ಕೂ ಒಂದು ಮಾಡ್ತಾರೆ ಕೆಲವಾಗ್ಲೇ ಪಿರೋಡ್ ಬೆರಿಟ್ ಪುರ ಬೇತೆ ಬೇತೆ ಡಿಸೈನ್ ಮಲ್ಪರ್ಗೆತ್ತ ಅವು ಬಾರಿ ರೈಸದ ನನಗೆ ಇರಾಗ ಬೆರಿತಾ ಅಂದಾಜು ದಿಕ್ಕೊಂಡತೆ ಬೆರಿತಾ ಯಾನು ಅವೇ ಹೆಂಗ ಕೆಲವರು ಪುರ ಎತ್ತೆ ವರ್ಷಲ ಕೊರ್ಪಿನಾಕ್ಲು ದಲ್ಲಾಕ್ಲ ಅಳತೆಗೆ ದಲ್ಲಾಕ್ಲು ಬರೋಡೊಂದಿಚ್ಚಿ ಬೇತೆ ರವಿಗೆ ಕೊರಡೊಂದಿಚ್ಚಿ ಯಾನು ಅಂದಾಜು ಇಡಬಲ್ವೆ ಇರೇ ಗೊತ್ತು ಪುಣವು ಹೆಂಗವು ಅಲ್ಪ ಫೋನ್ ಮಲ್ಪನಾಗನೆ ಅಲೋ ಯಾನು ಪುಷ್ಪ ಬಾತ್ಯಾರ್ನ ಬನ್ನ ಪುಷ್ಪನ ಅಂದಾಜು ದಿಕ್ಕಿದಾಪನೆ
ಆಲ್ತೋದಾಲ ಬರಡು ಅಲ್ತದಲ್ಲ ಬರಡು ವೇದಾವತಿ ಬತ್ತನೆ ಇದ್ದಾಪುಂಡು ಅಂಡ್ಲ ಬರಡು ದಿಜ್ಜಿ ಡಿಸೈನ್ ಮಾತ್ರ ಪನ್ಪೆರತ್ತ ಬೆರಿಟ್ ಅವಳು ಪಕ್ಕಿಗುಲ್ಲಲ್ಲಿ ಅವು ಅಂದ್ ಮೆಂಚೆಂಜಿನ ಪುರ ಗೇಟ್ಗುಲ್ಲಲ್ಲಿ ಅವು ಪುರ ಕಂಡಿಗುಲ್ಲಲ್ಲಿ ಆರ್ಟ್ಗುಲ್ಲಲ್ಲಿ ಬೆರಿಟ್ ಕಂಡಿ ಪ್ರದೀಪ ಕಂಡಿ ಹೆಂಗೆ ನಿರಾಕಾರೆ ನಿಖಿಲ್ ಒಟ್ಟಿಗೆ ಕೈತಲ್ ಎಕಡೆ ಸ್ಟೋರಿ ಬಂದಿದೆ ರವಕೆ ಬಸ್ ಹುಡುಗಲ್ಲ ಡೈನು ರಾಕೆ ಬಲ್ಲುದ್ರಾರಿ ರವಕ್ಕೆ ಭಾಗ ಮಲ್ನಿ ಅನ್ನತ್ತು ಅವುಗಲಟೆ ತೆಲ್ಪುದ ಪುರ ಕೊಂಡು ಕೊರ್ಪಿನಿ ಬಾರಿ ಕಮ್ಮಿದ ಪುರ ಅವುಗಲಟೆ ಆನಂದ ಭಾಗ ಆತೀನಿ ಪುರ ಬರ್ತನಂಗನೆ ಅವು ಆಕ್ಲನ ಕೈಟ್ ಉಪ್ಪುನು ಐನ್ ಮತ್ತೆ ಎಂಕು ದುರ್ಬಂಡ ಅಪ್ಪನು ಈ ಮದ್ಮಲ್ನ ಬರೋ ರವಕೆಗೆ ಬಾರಿ ಬಿಸಿ ಗೆತ್ತ ಇರು ಅಂದಂದೆ ಕೆಲಸ ಎಲ್ಲ ಬಾರಿ ಉಪ್ಪುಂಡು ಐಕೆ ಮದ್ಮಲ್ನ ರವಕೆಗೆ ಎದ್ದೆತ್ತ ಐಕೊಂಜಿ ಸಾಧಾರಣ ಕೆಲವದಾಗ 5,000 ಮುಟ್ಟ ಅಪ್ಪನು ಐಕ ಬೊಲ್ಲಿದ ಅಂದುಗುಲ್ಲ ಅವರ ಬಳ್ಳಿದ ಅವು ಸುತ್ತಲು ಬಳ್ಳಿದ ಮಣಿ ಮಣಿ ಸುತ್ತಲು ಪಂಡ ನೆತ್ತ ಮುಲೆಪುರ ಮಣಿಗುಲ್ಲ ಅಂದ್ ಅವು ರವಕೆದ ಪೀಸ್ ಬಾರಿ ಕಮ್ಮಿ ಇದಾವೆ ಬಾಕಿ ಮತ್ತೆ ಈ ಸಾರಿ ಮತ್ತ ಮದು ತುಪ್ಪೇರ ತೋಜು ನೋಡಿ ಮಾತ್ರ ಮಣಿಗುಲ್ಲ ಅವನಿಗೆ ಅದು ರೇಟ್ ಇಪ್ಪು ಮಣಿಕ್ಕೆ ಬೆರಿಕ್ಲ ಮಣಿಗುಲ್ಲ ಅವರತ್ತ ಬೆರಿಕ್ಲ ಬೆರಿ ಫುಲ್ ತೋಜೋಡಕ್ಲೆಗೆ ಬೆರಿಕ್ಕಿದಾಲ ಎನ್ನ ಮಣಿಟ್ಟೆ ಅಂದ್ ಬೆರಿಕ್ ನಿಕ್ಲೆ ಪೊಲ್ನೆಗೆ ಧರ್ಮ ಕಾಸು ಕೊಡ್ತೀನಿ ಅವಳು ಬೇರಿ ಮಾತ್ರ ಒಪ್ಪು ರಾಕೆ ಪೂಜಿ ಕೆಲವರೆಗೆ 4,000 5,000 ಕಾಲಿ ಮಣಿಕ್ ಗುಬ್ಬಿ ಪೂಜತೆ ಗುಬ್ಬಿ ಉಂಡ ಕೆಲವದೇ ಇದನ್ನ ಬಲ್ಲು ಕಟ್ಟದಿಪ್ಪು ನವಲ ಕೆಲವು ಬಲ್ಲು ತೋಜು ಅಂಜೆ ಉಪ್ಪಡ್ದ ಬರಣಿ ಕಟ್ಲೆಕ್ಕ ಅದೇ ಕಟ್ಟೋಡು ಓಹೋ ಪತ್ತು ಇಚ್ಚರ್ನ ಮಾತ್ರ ಅವಾಗ್ಲಿಗೆ ಬಿಡ್ ನಾವು ಫ್ರೀ ಬಸ್ ಮತ್ತ ಅಂಚಿನ ಬಲ್ಲು ಗಿಲ್ಲು ಕಂಡಿ ಗಿಂಡಿ ಮತ್ತ ಡೇಂಜರ್ ತಿಕ್ಕೊಂಡತಿ ಈ ರವಕ್ಕೆ ಪೊಲ್ದು ಕೊರಿಬಕ್ಕ ಇರಗಿದಲ್ಲ ಪುಂಜೋಲ್ನ ರಿಯಾಕ್ಷನ್ ಪುರ ಎಂಚೊಪ್ಪು ಪಾಡ್ದು ಬತ್ತು ತೋಜವರ ಅಂಚ ಬತ್ತದ ಇಂಚ ಸರಿ ಆತನ ಅಂಚ ಕೆಲವರನ್ನ ನೆರಡಲ್ಲೇ ಇಪ್ಪುಂಡು ಕೆಲವರು ಖುಷಿ ಆತನ ತುಲಿಗೆ ಇದು ಇರ್ಬಲ್ಲಿದೆ ನಾವೆಲ್ಲ ಅಂದಾಜಿ ಬಲ್ಲಿ ಡಬ್ಬೆದಲಕ ಬಲ್ದಾರು ಪೆಟ್ಟಿಗೆದಲಕ ಆತನ ಎಂಚ ಪತ್ತದು ಮೈ ಕೊಂಚ ಪತ್ತದು ಕುಲ್ಲಾಗ ಆಗ್ಲೇ ಖುಷಿ ಪಾಡ್ದಿನ ರವಕ್ಕೆ ಪಾಡ್ದಿನ ಗೊತ್ತಾಪಜಿ ಬನ್ಪೇರಿ ಬನ್ಪೇರಿ ಅಂಚಲ ಇಪ್ಪುಂಡು ಗರ್ನಕಲ್ಲ ಇಪ್ಪುಂಡು ದೂರ್ನವಲ್ಲ ಇಪ್ಪುಂಡೈತಿ ಕೆಲವು ಯಾನು ಇಂಕಲ ಇಲ್ಲಲ್ಲಿ ತೂತೇನು ರಾಕೆ ಇಲ್ಲಲ್ಕಂತ ಪಾಡಿ ಬಕ್ಕ ಮೇ ಸತ್ಯವಿ ಇಂಚಿ ಸಾವು ಎಂಬಿ ಜೋಲಿಗೆ ಆನ ಪಂತಿನ ಆಡನ್ ನಾಯ್ಡನ್ ಅಯ್ಯ ಇಂಚಿನಂದು ಛೇ ಸರಿ ಎನ್ನ ಬಡಿದಿ ಎನ್ನ ಬಡಿದು ಕೂಡ ಪಾಡ್ದು ನೆರವು ಇಂತಲ್ಲ ಅದನಕ್ಕೆ ಟೈಟ್ ಪಾಡ್ದು ಟೈಟ್ ಪಾಡ್ದತ್ತು ರವಿಕೆ ಪಾಡ್ದು ದೆಪ್ಪೆರಾಬುಜಿ ನೆಂಚಿನ ಮನೆ ಸಾವದ ಬಲ್ಲಿಗೆನ ಹೇಳಿದ ಇಷ್ಟೇಲಣ್ಣ ಇದಕ್ಕೇನು ವರ ಅಂದವು ಚಟ್ಟಾಂದ್ ಪ್ರಶ್ನೆಗೆ ವೀಕ್ಷಕರಿಗೆ ಬೋಡಿತಿನ ಬೊಚ್ಚ ನಾವು ಹಾಲ್ನೇರ್ನ ಕೇಂದ್ರದ ಅಕ್ಲ ನನ್ನ ಎಡ್ ಜಾಸ್ತಿ ನೀರ್ನ ಹೆಂಗ್ ಬೇಕು ರಾಕೆ ಬರ್ಪಿನ ಕಮ್ಮಿ ಸಾವದ ಬಲ್ಲ ಅಡಿಗೆ ತಿಗಲ ನನ್ನ ಏಡುದ ಶೀಲಣ್ಣ ಅವು ಎನ್ನ ತಪ್ಪತ್ತು ಸರ್ ಮೇರೆ ಡಾಕ್ಟ್ರೆ ಎನ್ನ ತಪ್ಪತ್ತವು ಯಾನ್ ಏಟ್ ಸರ್ತಿ ಪಂಡೆ ಅನ್ನ ಬಿಡಿದಿಡ ಪಂಡೆ ಪಂಡ ದುಂಬು ಮದುವೆ ಅಪ್ಪನೆ ದುಂಬು ಯಾನು ಪೊಲದು ಕೊರೋದು ನಿಂತು ನಾವು ನಿಂತೆ ಹೊರಬಲ್ಲ ಪ್ಲೀಸ್ ಹೊರಬಲ್ಲ ಅತ್ತೆನ್ನಡೆಲ್ಲ ಎತ್ತೀನಿ ನಾನು ಪಂಡ ಅಳತೆ ಎಪ್ಪುಗ ಅವರ ಬರ್ರಕೇನು ಜೊಲಿತ್ತೆ ಹೊರಬಲ್ಲ ಹೊರದಿತ್ತು ನನ್ನ ಬಕ್ಕ 4-5 ವರ್ಷ ಬೋಡು ನಿಂತ ಬರೀದಿತ್ತ ಭಜನೆ ನೆಟ್ಲ ಬಿಸಿ ಅನ್ಪೊಂಜು ಅಡಿಗೆ ಪೋಯರಂಡತೆ ಈ ಟೇಪ್ ಅದೊಂದು ಪೋತೋಡು ನಾನು ಒಡಿಗಿಂದು ಆ ಮಂದಿರಗೊಂದು ಪೋಪಿ ನಾನು ಮುಲು ಆ ಭಜನೆ ಪಣೊಂದು ಮಲ್ಲ ಆ ಆನುಲಿನ ಸ್ವರಕ್ಕೆ ಯಾನ್ ಅವಳು ಕಾಪುಣ್ಣ ಭಜನೆ ಯಾನ್ ಲಾಸ್ಟ್ ಬಜಿಲ್ ತಿಂದೆ ಬರಡತ್ತಂದು ಎಂಕ ಅಳತೆಗೆ ಬರತಿಕ್ಕ ಬಲ್ಲ ಬಣ್ಣಕ್ಕೆ ಎಂಜಲ್ಲ ಅವು ಎನ್ನ ತಪ್ಪ ಎಂಕು ತುಂಬುದ ಅಳತೆದ ಗೊತ್ತಿತ್ತು ನತ್ತೆ ಅಂದಾಜಿಗೆ ಪುಲ್ಯ ಅವು ಇತ್ತೆ ವ್ಯತ್ಯಾಸ ಪೂಜ ದೇಹ ಬುರ್ರ ವ್ಯತ್ಯಾಸ ಪೂಜ ಅವು ಎನ್ನ ತಪ್ಪ ಕುಡೋರ ಕಡುಪುಡು ಅಲ್ಲಿ ಬಂದ್ಬಿನಿ ಅಂದಾಜೆ ಬರಡು ಇರೇ ಅಂದಾಜಿಜ್ಜ ತುಂಬುದ ಎಂಚ ಗೊತ್ತಾವಡೆ ಎಂಕ ಅಂದಾಜಿ ತುಂಬುದ ಮತ ಅವು ಜನಕ್ಕಳು ಕೆಲವು ಪಂಜೋಲು ಹೊರನೆ ಬಾಪೇರು ಕೆಲವು ಸೈಯರು ಸಪರ ಮದುವೆ ನಡೆದ ಬಕ್ಕ ಕೆಲವು ಬೆಂದದು ಮೆನ ಬಿಡದಿತ್ತದಲ್ಲ ತೋಟ ಬರ್ಪು ಜಲ ಅಂಚ ಬೆನಂದೆ ಬಾತೀನಿ ಎನ್ನ ತಪ್ಪ ಅಂದ ಸರಿ ವಿಷಯಕ್ಕೆ ಬರ್ಕ ಇತ್ತೆ ಎಂಚಿನ ಪನ್ನರ ಬಿದ್ದಂಡಿ ಬಂಡ ರವಕೆದ ನಮ್ಮೊಂದು ಚಟ್ಟ ಪೋಯಿರಪ್ಪ ರವಕೆನ್ ಬಾರಿಕ್ ದೀಕ ಸರಿ ಪೋಪನೆಗೆ ತುಂಬು ಮೇರು ಕ್ಷೇಮನಿಧಿ ಎಂಚೋಲ್ಲರ್
ಏನ್ ಸೌಖ್ಯ ನಿರಣಂತೆ ಕಾಪಾಯ ಪಂಡ ಮುಕ್ಕಳು ರಡ್ಡ ಅಂಜೋಳ್ಡ ಪಾತೆರ್ನ ಕೊಂಚ ಪೊಂಜೋ ನಿಜವಾದ ಪ್ರಥಮವಾದ ಪೊಂಜೋಲೆ ನಮ್ಮ ಆದ್ಯತೆ ಕೊರಡು ಗೀತಾನಂದರೆ ಯಾಂದೇ ಪಂಡ ನಿಕ್ಲೆಗ್ ಬೇಗ ಬೈದಾರೆ ಪೊಂಜೋ ಅಂತ ಲೇಟ್ ಬೈತೀನಿ ಯಾಕಾಡು ಇಡು ಬನ್ನಗನಿ ಕಾಪವನ್ನಂತಂದ್ರೆ ಯಾನ್ಲ ಕಾಪದೆ ಮಸ್ತ್ ಜನ ಪೊಂಜನಗಳೇನೆ ಎಲ್ಲ ಕಾಪದೆ ಮದುವೆ ದುಮ್ಮನ ನೀವು ಕೊರಿಪಿನಿ ಪಂಡ ಆತ ರಾಶಿ ಪುರು ನಿಂಗೆ ಏರ್ನ ಪೊಲ್ಲುಡು ಅಂತ ಜಾಗ ಇತ್ತ ಮೆಹಂದಿದ ಅವರು ಮಂಜಿನ ಲೆಹಂಗಾ ಹಳದಿಗೆ ಮತ್ತೆ ಕೆಲವು ಮಾತ ಬೈದಿನತ್ತ ಇತ್ತೆ ಅದೇ ಪಕ್ಕ ಕ್ಷೇಮನಿಧಿ ಎಂಚೊಲ್ಲರ ಲೇಖಕಿ ಆರ್ಲ ಲೇಖಕಿ ನಟನೆ ಮಲ್ಪೇರು ಬೊಕ್ಕ ರಂಗನಟಿ ಬಾರಿ ಒಂಜಿ ನೆತ್ತ ಪುಂಜು ತುಲೆ ಓದುನ ಹವ್ಯಾಸದಿ ಒಂದೇರು ಬರೇ ಪೇರು ಕವನ ಸಂಕವಸನ ಮತ್ತೆ ಬರೇ ಪೇರು ಆರ್ಲ എന്നൊക്കെ മേരെ പുല്ലു ಅಂಚ ನೆಟಪುರ ಪೊಪ್ಪೆ ರವಪುರ ತಲಗೊತ್ತು ಲೇಖಕಿಯಾರು ಆವಡ್ ಕ್ಷೇಮನಿಧಿ ಪುದರೇ ಒಂದು ವಿಶೇಷವಾಯಿನ ಪುದರ ಕ್ಷೇಮನಿಧಿ ಅದೇ ಅವೆಂಚ ಕ್ಷೇಮನಿಧಿ ಎಂಚ ಬತ್ತು ನಾವು ಅవి ಆಕ್ಚುಲಿ ದಾದ ಗೊತ್ತುಂಡೆ ಏನನ್ನು ತೊಟ್ಟಿಲ್ಲು ಪಾಡ್ನಾಗ ಪಪ್ಪ ಕ್ಷೇಮ ಅಂದ ದಿಯೇರು ಈತ್ ಮಲ್ಲ ಇವಾಗ ತೊಟ್ಟಿಲ್ಲು ಎಲ್ಲಿಪ್ಪುನಾಗ ಏನೊಂದು ತೊಟ್ಟಿಲ್ಲು ಪಾಡುವರತೆ ಅಪ್ಪಕ್ಕೆ ಕ್ಷೇಮ ಅಂದ ದಿಯೇರು ಒಂಜಿ ಪುದರ ಆಲೋಚನೆ ಮಲ್ತುಪ್ಪೇರು ಇತ್ತೆ ಯಾನ್ ಪುಟ್ಟಿ ಗುಡ್ಲೆ ಇಂಕೊಂಜಿ ಪುದರ ಆಲೋಚನೆ ಆಣಾಂಡ ಇಂಚನ ದೀಕ ಪೊಣ್ಣಾಂಡ ದೀಪಕ್ ದೀಕ ಆಣಾಂಡ ಇಂಚ ದೀಕ ಅಂಚ ಬರು ಪೊಣ್ಣಾಂಡ ದೀಪ ಅಂಚ ಕ್ಷೇಮ ಅಂದ ದುಂಬೆ ನಿರ್ಧಾರ ಆದಿತ್ತು ಬಂಜಿಡುಪುನಗನಿ ಬಂಜಿಡುಪುನಗತ್ತಪ್ಪ ತೊಟ್ಟಿಲ್ಲು ಪಾಡ್ನಾಗ ಅಂಚ ಏನನ್ನು ತೊಟ್ಟಿಲ್ಲು ಪಾಡ್ನಾಗ ಎನ್ನ ಪೊಪ್ಪಗ ರಪಕ್ಕಂದ 2 ಲಕ್ಷಕ್ಕೆ 2 ಲಾಟ್ರಿ ಲಕ್ಕಣ ಕಾಸು ನಿಧಿ ನಿಧಿ ಅಂಚ ನಿಧಿ ಲಕ್ಕಣತೆ ಅಂಚ ಎಂಕ್ ಕ್ಷೇಮ ನಿಧಿ ಎಂದು ಪುದರ್ದಿ ಅದು ಎಂಚಿ ಮಾರ್ಲೇರು ಮಾತಾಡ್ಲೇರು ನಾನು ಪಂಪಿನೊಂಜಿ ಹೆಚ್ಚಿನ ಲಾಟ್ರಿ ದಿಕ್ಕಿನ ತೊಟ್ಲುಡು ಪಾಡ್ನಲ್ಲಿ ಯಾರು ಲಾಟ್ರಿ ತೂಯಿನ್ಯಾವು ಪುರ್ಸೋತಿಕ್ಕದಂడి ಅರಿದು ಲಾಟ್ರಿ ತಪ್ಪುನ ಬಾರಿ ಮರ್ಲು ಬಾರಿ ಕೆಲವು ಪೋದ್ಲು ಪಾರ್ನ ಪಂದು ಪೈ 2 ಲಕ್ಷ ಹೆಚ್ಚ ಪೋದು ಸರಿ ಬಕೆಂಚೋಲಾರು ಕಂಡನಿ ಮತ್ತ ಸೌಖ್ಯತ ಅಯ್ಯೋ ಕಂಡನಿ ಸೌಖ್ಯಪ್ಪ ಓದಿರ್ತೆ ಇಲ್ಲಡೆ ಇಲ್ಲರ ಏ ಹೋಗುತ್ತು ಜೀರೆಗ ಎನ್ನ ಕಂಡನಿ ಕಂಡಕ್ಟರ್ ಓ ಹೋಯ್ತಾ 17 ನಂಬರ್ದ ಅತ್ತಪ್ಪ ಬಸ್ ಕಂಡಕ್ಟರ್ ಗವರ್ಮೆಂಟ್ ಬಸ್ ಗವರ್ಮೆಂಟ್ ಬಸ್ ಬಾರಿ ಜಾಲಿ ಡುಪ್ಪೆ ಅಯ್ಯೋ ಪಂಡದ ಪ್ರಜೆನಿಜಿ ಎಂಚಿನ ಜಾಲಿ ಎತ್ತರೆಗ್ ಕಂಡಕ್ಟರ್ ಒಂತರ ಜಾಗ ಹೆಜ್ಜಿ ಒಂಜಿ ಕಂಡಕ್ಟರ್ ಒಂಜಿ ಪೊಂಜೋನ ಪುಗೇಳ್ದು ಗುಲ್ದು ಎಂತ ಫೋಟೋ ಒಯ್ದು ಬೊಕ್ಕ ಒಂಜಿ ಕಂಡಕ್ಟರ್ ನೆತ್ತ ಸೀಟ್ ದಮ್ಮಿತ್ತು ಕುಲ್ತೀನಿ ಅವೇರು ಎನ್ನ ಕಂಡನೆತ್ತಪ್ಪ ಎನ್ನ ಕಂಡನೆತ್ತು ಸೀಟ್ ದಮ್ಮಿತ್ತು ಕುಲ್ದು ಪೊಂಜೋಲಿ ಟಿಕೆಟ್ ಕೊರಂತೀನಿ ಮುರಣಿ ಒಂಜಿ ಕಂಡಕ್ಟರ್ ಒಂಜಿ ಪೊಂಜೋವು ಸಾರಿ ಮಾಡ್ತಾನೆ ಅವು ನಿನ್ನ ಗಂಡನ ಅವೆನ್ನ ಕಂಡನೆತ್ತಪ್ಪ ಈಚಪ್ಪ ಸಾರಿ ಮಾಡ್ತೀನಿ ಅಂಜೋಲ್ನ ಸೀಟ್ ಪೊಂಜೋವು ಕುಲ್ದೀನಿ ಆ ಪೊಂಜೋಗು ಬಾಚಿದ್ ಕಂಡಕ್ಟರ್ ಬಂಡೆ ಲಕ್ಲೆ ಲಕ್ಲೆ ಬಂಡೆ ಪೊಂಜೋ ಜನ ಲಕ್ಕವನತ್ ಮಲ್ಲ ಜನ ಏನಂದು ಕಂಡಕ್ಟರ್ ಸಾರಿ ಬಿಡ್ತೀನಿ ತೋರದ ಪೊಂಜೋ ಕಪ್ಪುದ ಏರು ಎನ್ನ ಮಾಮಿ ಕುಟುಂಬ ರೌಡಿ ಕುಟುಂಬ ಮಾಡ್ರಿ ಮಾಮಿ ಅವು ಟಿವಿ ಐಟ್ ನೆಟ್ ಪೂರ ಒಯ್ದು ಮಾಡ್ರಿ ಸಾರಿ ಮಾಡ್ತೀನಿ ಪೊಂಜೋ ಸರಿ ಗೌರ್ಮೆಂಟ್ ಬಸ್ ಸಂಬಳ ಎಡ್ಡೆ ಪತ್ತ ಎಡ್ಡೆ ಪೊಂಜೋಲ್ ಮಾತ ಫುಲ್ ಅದು ಆತೊಂಜಿ ಕ್ಯಾರ್ ಉಪ್ಪ ಅಂದಿತ್ತ ಅಂಜೋಗು ಅಂಚದಲ್ಲಜ್ಜ ಅವಡು ನಮ್ಮತ್ತೆ ಏಪ ಒಂದೇ ಸಮಯ ಖುಷಿ ಅವು ಬೊಕ್ಕ ಬಡಿಯು ಸರಿ ನಮ್ಮೈತೆ ಚಟ್ಟಂದು ಕೇನ್ನಿಕ್ಕೆ ಬರ್ಕನ ಮೇರ್ಲ ಕಾತೊಂದುಲ್ಲೇರ ಸಮಯ ಪ್ರಜ್ಞೆ ಎಕಡ್ದಿಂಚಿ ಕಾತೊಂದುಂಡು ಪ್ರಶ್ನೆ ಯಾನಕ್ಕೇನುವೆ ಪ್ರಶ್ನೆಗೆ ಐಕ್ ಉತ್ತರ ನಿಕ್ಲು ಕೊರೋಡು ಈ ಬೂಕು ನಿಕ್ಲೆಗೆ ತಿಕ್ಕೊಂಡು ಒಂಜೊಂಜಿ ಪ್ರಶ್ನೆ ನಿಕ್ಲೆಗೆ ನಾಲಿಗೆ ಒಂಜೊಂಜಿ ಬಿಗಿಲ್ ಪಾಡ್ದಿನತ ಆ ಬಿಗಿಲ್ ದಾಯ ಪಾಡ್ದಿನಿ ಪಂಡ ಪ್ರಶ್ನೆಗೆ ಏನಾಗ ಉತ್ತರ ಗೊತ್ತಿತ್ತು ನಾಕ್ಲೆ ಬಿಗಿಲ್ ಉಡ್ತಾನ ಬಿಗಿಲ್ ಉಡ್ತದು ಬಕ್ಕ ಉತ್ತರ ಬನ್ನೋಡು ಸತ್ಯ ಗೂರ್ಕೆ ಬೈದಿಲ್ಲ ಕಾತಂದು ಇತ್ತದೇ ಉರ್ತೀನಿ ನಿಕ್ಲೆ ಸ್ವರ ಬರ್ಪುಣ ಅಂದ್ ಶಬ್ದ ಉಂಡ ಅಂದು ತುಯ್ ಪರೀಕ್ಷೆ ಅಂದ್ ಬಕ್ಕ ಬತ್ತಿಜಿನ ರಿಪೋರ್ಟ್ ಉತ್ತರ ಕೇರ್ನಾಗ ಬತ್ತಿಜಿನ ಬಾರಿ ಭಂಗ ಎಸ್ ಕ್ಷೇಮ ನಿಧಿ
2 ಲಕ್ಷ ಲಾಟ್ರಿ ತಿಕ್ಕಂಡು ಅಮ್ಮೇರಿಗೆ ಆತ ಆ ಟೈಮ್ ಒಂಜಿ ತೊಟ್ಟಿಲ್ ಪಾಡ್ನಾಗ ಆತ ಬಾರಿ ಗೌಜಿ ಅದು ಆ ಟೈಮ್ ಖರ್ಚಿದ ಐಟೆ ಒಂದೆಲ್ಲ ಬರ್ಪಣದು ಗಿಫ್ಟ್ ಅವು ಸಾವು ಸುಡ್ ಕಾಡು ಮಲೆಗೆ ಬತ್ತು ಇದು ಪಪ್ಪ ಉಲ್ಲೇರ ಪಪ್ಪ ತೀರ್ಪೋತೀರಿ ದಾದಾಯ್ನಿ ತೆಡ್ಲಾಕಿನಿ ಇರೋ ಕೇನ್ವಾರ ಚಟ್ಟಾನ್ ನಮ್ಮ ಇರು ಪ್ರಶ್ನೆ ಕೇನ್ರೆ ಪನ್ಪುನಿ ಗೀತಾನಂದಿರು ಯಾರು ಕರೆಕ್ಟ್ ಬಂದಿರಿ ಅಂದ ತಿಡ್ಲಿ ಹಾಕಿದೀನಿ ಹೆಂಗ್ ಗೊತ್ತು ಜಬ್ಬ ಯಾನ್ ಅಂದಾಜಿಗೆ ಬಂದಿನಿ ಕರೆಕ್ಟ್ ಕರೆಕ್ಟ್ ಕೆಲವು ಸರ್ತಿ ಅವು ಕಾಕತಾಳಿ ಅವನ್ ಪೇರಾಯ್ಕೆ ನಮ್ಮ ಎನ್ನು ಪನ್ಪುನಪುರ ಹೊರವರ ಪ್ರಶ್ನೆ ತುಂಡ ಕೊಂಚ ಪುಸ್ತಕ ದಿಕ್ಕುದು ಅಂತ ಅಂದು ಯಾಕಂದ್ರೆ ನಾನು ಸತ್ಯ ಆತ ಅದೇ ಓಕೆ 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 ಸರಿ ಅಂದು ಕ್ಷೇಮ ನಿಧಿ ಯಾನ್ ಎಕಡೆ ತೂಪೆ ಅಕ್ಕಲ್ನ ಮೋನೆ ಅಣ್ಣ ಆತಂದು ಇಜ್ಜಿ ಒಂದು ಮೋನೆ ಬುಡಿ ಮೇಕಪ್ ಅಂತ ಜಾಸ್ತಿ ಮಲ್ತು ಬೈದಾರ ಅಂದಿಡೆ ಬರ್ನಾಗತ್ತೆ ಸರ್ ಅವ್ ಟಿವಿಗೆ ಒಯ್ದಿನತಿ ಮೇಡಮ್ ನಿಕ್ಲು ಈ ಮೇಕಪ್ ಎಂಚದೆಪ್ಪವ್ರು ఆయన తిప్పిడి కెరపోయిరికి కొంచెం ప్రశ్నకేనోది ಸರಿ ನಮ್ಮ ಪ್ರಶ್ನೆಗೆ ಬರ್ಕ ನಾನು ಹೆಚ್ಚ ಉದ್ದ ಉದ್ದಲ ವೈಪುನ ಬಿಡ್ಸಿನಮ್ಮ ಪ್ರಶ್ನೆ ಐನು ಆಜಿ ಪ್ರಶ್ನೆ ಉಂಡು ಒಂಜಿ ಬಂಪರ್ ಪ್ರಶ್ನೆ ಉಂಡು ಆ ಬಂಪರ್ಡು ಸಾಧಾರಣ ಒಂಜಿ 10 ಬೂಕು ಆ ಬಂಪರ್ಗೆ ತಿಕ್ಕೊಂಡು ನಿಕ್ಲು ಪ್ರಯತ್ನ ಬಲೆ ದಯಬನ್ನಾಗ ಬೂಕು ಪಂಡ ಅವು ದೇವರು ಸಾಕ್ಷಾತ್ ಸರಸ್ವತಿಯಿಂದ ಪ್ರಶ್ನೆ ಸುಲಭ ಉಂಟು ಅಲ್ಲ ಬಂಗಂದ ಪ್ರಶ್ನೆ ಮಲ್ತಿಜಿ ಸುಲಭನೇ ಆವಡೊಂದು ಸುಲಭದನೇ ಮಲ್ದೇನು ಗೊತ್ತಾಯ್ಜ ನಿಕ್ಲು ಪ್ರಶ್ನೆ ಯಾನು ಕೇಂಡಿ ಕೂಡ್ಲಿ ನಿಕ್ಲಿಗೂ ಸರ್ ಎಂಕ ಪುಸ್ತಕ ಓದನ ಹವ್ಯಾಸ ಉಂಡತಿ ಓದನ ಅವು ಗೊತ್ತಾಣ ಇರು ನೆಟ್ ಬರೀತಾರೆ ಬಯೋಡಾಟಾ ಇಂಟ್ರೆಸ್ಟಾ ಮಸ್ತ್ ಇಂಟ್ರೆಸ್ಟ್ ಎಂಕ ಅಟ್ಟಿಗೆ ಮಲ್ಪುನಗಲ್ಲ ಪುಸ್ತಕ ಎದುರ್ಬೋಡು ಓ ರಾಮ ಒಂಜಿ ದಿನ ದಾದಾಡು ಗೊತ್ತನೆ ಸರ್ ಯಾನು ಓದೋ ಒಂದಿತ್ತೆ ಆತ ಬಿಟ್ಟು ತನಗ ಇಂಕ ತರಕಾರಿ ಮೂರ್ಯಾರ ಇತ್ತನು ಯಾನು ತರಕಾರಿ ಬಂದು ಪುಸ್ತಕನೇ ಕಟ್ ಮಲ್ದಿನಂತೆ ಕಣ್ಣನ ತರಕ್ಕೆ ಎಣ್ಣೆ ಬಾಡೋದಿತ್ತು ತಾರ ಎಂದ್ರೆ ಅಡ್ಡು ಭಾಗ ಆತವು ಮರಳು ಕೆಲವು ಸರ್ತಿ ಗೊತ್ತಾಬಿಜಿ ನಂಗೆ ಕಾನ್ಸಂಟ್ರೇಷನ್ ಒಯ್ತು ಓಲೋಲು ಮಂಡೆ ಎತ್ತನ ಓಡೋಡಿ ಹೋಗ್ತು ಯಾನ್ ಲಂಚಿನ ಕಾರಡು ಹೊರವರ ಪಿದಾಡುವೆ ಓಡಿ ಹೋಗ್ಬಿಂದ ಮಂಡೆ ಹಿಡಿದು ಉದ್ದು ಪೋತಿನ ಉಂಡೆ ಬಕ್ಕ ಕಾರು ಅಂತದ ಆಲೋಚನೆ ಅಲ್ಪ ನಾನು ಓಡಿ ಬಿದಾಡೆ ಅದು ಬೊಕ್ಕ ಬಿರಾರು ಅವು ಕೆಲವು ಈ ಬರೆಪುನ ಟೈಮ್ ಮಾದ ಅಂಚೆ ಹಾಪಣವು ಮಗ್ಲಂಜಾಗ್ಲು 3 ಬೇರುಂದೆ ಅಲ್ಲಿ 100 ಪ್ರತಿ 1000 ಪ್ರತಿ ಇದು ಮಲ್ಪನ ಒಂಜೆ ಮಲ್ತನ ಪೋಡಿ ಸರಿ ಕರಂತೆರೆ ಇರಗೊಂತ ಅಮ್ಮ ಸರ್ ಉಂಡತ್ತ ದಾನೆ ಇರ್ಲ ಬರ್ರೆ ಉಂಡ ತೋಟೋಗ ಓಕೆ ಸರಿ ಸುರುತ ಪ್ರಶ್ನೆ ಯಾನ್ ಪ್ರಶ್ನೆಗೇನ್ವೆ ಪ್ರಶ್ನೆಗೇನು ಕರೆಕ್ಟ್ ಉತ್ತರ ಗೊತ್ತಿತ್ತಿನಾಂಡ ಏರು ಸುರು ಬಿಗಿಲು ರೂಪಾಯಿ ಅಕಲ್ದ ಕೇನ್ವೇನು ಅಕ್ಲೆಗೆ ಬೂಕು ಪೋಪು ಸುರುತ್ತ ಪ್ರಶ್ನೆ ನಿಕ್ಲೆಗೆ ನಿಕ್ ಸರಿಯಾದ ಉತ್ತರ ಕೊಟ್ಟ ರಡ್ಡು ಬೂಕು ತಿಕ್ಕುಂಡು ಒಂಜಿ ಪ್ರಸಿದ್ಧವಾಯಿನ ಒಂಜಿ ವಿಕಟ ಕವಿ ರಗಳೆ ಕವಿ ಆರು ತುಳುನಾಡದ ಒಂಜಿ ಮಲ್ಲ ಒಂಜಿ ಬರಹಗಾರೆ ಆರೆ ಆ ಒಂದಿನ ನಿಜವಾದ ಅತ್ತು ಯಾನೊಂಜಿ ಬರಹಗಾರೆ ಎಂದು ಬರೆಯೊಂದು ಪೋಯರು ಮಗ ರಡ್ಡು ಬೂಕು ಅವು ಅರ್ನ ಇಲ್ಲಡೆ ಎತ್ತು ನಾವು ನೆನೊಂಜಿ ಮಲ್ತು ಕೊರ್ಲೆ ಎಂದು ಕಡಪಡ್ತೀನಿ ಆರು ತಿಮ್ಮಪ್ಪ ಕುಲಾಲ್ ಬಂದು ಆರು ಬರ್ತೀನಿ ರಡ್ಡು ಬುಕ್ ಒಂಜಿ ಅಂದು ಆಲಾವ ಮೂಲಾವ ಒಂಜನೇ ಬುಕ್ ರಡ್ನೇ ಬುಕ್ಕು ಬರಿಕ್ ಪೋಯಿ ಸಾಮಾಜಿಕ ಸಾಮಾಜಿಕ ಅವರನ್ನ ಅನುಭವವನ್ನು ಬರೆದುಪ್ಪೇರಾರು ತಿಮ್ಮಪ್ಪ ಕುಲಾಲ್ ಬಣ್ಣ ಗೊತ್ತು ನತನಿಕ್ಲಿ ಗೊತ್ತಿಜ್ಜ ಗೊತ್ತುನಪ್ಪ ಅವು ಒಂಜಿ ದೈತ್ಯ ಅಂದು ಪ್ರತಿಭೆ ಆ ವಿಷಯ ಗೊತ್ತಾಯ್ತು ಆ ವಿಷಯ ಬರೆಪುನೆಟ್ಟು ಒಂಜಿ ದೈತ್ಯ ಪ್ರತಿಭೆ ಅವು ಪ್ರಶ್ನೆ ನಿಕ್ಲೆಗೆ ಸ್ಕ್ರೀನ್ ಬರ್ಪುಜಿ ಯಾನೆ ಬಾಯ್ಡ್ ಬನ್ನೋಡು ಸ್ಕ್ರೀನ್ ಬಣ್ಣ ಪರೇಸ ಅಂದ ಹಾಕ್ಲಿ ಪಾಪ ಪೊರ್ತಲ ಅಂಡ ಹಾಕ್ಲಿ ನವಿಂಡಿ ಪಡಿಲ್ ತುಳು ರಂಗಭೂಮಿ ಯಾನ್ ಪ್ರಶ್ನೆ ಏಂದಿಜಿ ಅವಸರ ಮಲ್ಪೊಚ್ಚಿ ಆಲೋಚನೆ ಮಲ್ತ ಬೂಕುದಿ ಕೊಡ್ತಾರೆ ಆಲೋಚನೆ ಅಲ್ಪ್ಲೆ ನಿಕ್ಲೆ ಇದು ಜೋಕ್ಲೇನು ನೆಕ್ ಒಂದಕ್ಕೆ ಬಿಡ್ಲೆ ಕಾಂಡು ಹೋಗಿ ಬನ್ನಿ ತೆಪ್ಲೆ ಕುಸಲ ಇಲ್ಲು ತುಳು ರಂಗಭೂಮಿ ಒಂದು ಅದ್ಭುತವಾದ ಪ್ರತಿಭೆ ನವೀನ್ ಡಿ ಪಡೀಲ್ ಮೇರೆಗೆ ಅಭಿಮಾನಿಲು ಕೊರ್ತಿನ ಬಿರುದು ದಾದ ಕುಶಲ್ ದರಸಿ ನವೀನ್ ಡಿ ಪಡೀಲ್
ಬೂಕು ಕ್ಷೇಮ ನಿಧಿಗೆ ಪೋಣು ದಯ ಬಂದಾಗ ನಿಕ್ಲು ಬಿಗಿಲು ಉರಿಪಂದೆ ನಿಕ್ಲು ಉತ್ತರ ಬಂದ್ಲೇಕ ಇಚ್ಚಿ ಬಿಗಿಲು ಉರ್ಪೋಡು ಮೂಲ್ನೇಲೊಂದಿತ್ತು ಗೊತ್ತಾಯ್ತು. ಅವು ಆಲೋಚನೆ ಅಲ್ಪಣ್ಣಮ್ಮ ಅವು ಇತ್ತೆ ಪೊಂಜ ಅವು ಅಂದಾಜಾತನು ರಪ್ಪ ಉರ್ತದೆ ಕುಸಲ್ ಧರಿಸಿ ಬಂಡು ಪಂಡ ದುಂಬುಡ್ದೆ ಯಾನು ರವಕ್ಕೆ ಪುಲ್ ಒಂದಿಪ್ಪನ ಒಬ್ಬರು ಟೇಬಲ್ ಗಾಡಿ ಸ್ವರಕ್ಕೆ ಏನೋ ಒಂದಿಪ್ಪುಂಡತ ಅಂಚೆ ಉದ್ವೇಗಡು ಬಂದು ಬೈನಿ ತಿಮ್ಮಪ್ಪ ಕುಲಾಲ್ ಬರೀತಿನ ರಡ್ ಬೂಕು ಒಂದು ಕ್ಷೇಮ ನಿಧಿಗೆ ಪೋಪು ತೊಂದರೆ ಅತ್ತ ನನ್ನಲ್ಲಿ ಉಂಡತ್ತ ಬೂಕುಂಡು ದಾಲ ಗಡಿಬಿಡಿ ಮಲ್ಪಚ್ಚಿ ಗಡಿಬಿಡಿ ಮಲ್ಪದ ಆಲೋಚನೆ ಮಲ್ತದ ನಿಕ್ಲು ಪುಸ್ತಕ ಪಡೆ ಒಂದು ಪೋಡು ಇಡೆ ಬತ್ತಿ ಬಕ್ಕ ಒಂಜಿ ರಡ್ಡು ಬುಕ್ ಅನ್ಲ ಕೊನ ಜನ ನಿಕ್ಲೆ ಮಾನವರೇ ಅಂಚನೆ ಇಪ್ಪತ್ತೆ ಅಲವ ಮೋಲವ ಬರಿಕೆ ಹೋಯಿ ಅದೇ ಅವು ತೂಕ ಎಡ್ಡೆ ಉಪ್ಪರ್ಲೆ ಅವು ಕೆಲವು ಸರ್ತಿ ಒಟ್ರಾಸಿ ಬರಂಡಲ್ಲ ಎಡ್ಡೆ ಅವನು ನಮ್ಮ ಸೆಕೆಂಡ್ ನೆಕ್ ಪೋಯ ಹಾಂ ಭೋಜರಾಜ್ ವಾಮಂಜೂರ್ ಪುದರ್ಗೆ ಎಂದರ ಭೋಜರಾಜ್ ವಾಮಂಜೂರ್ ತುಳುನಾಡದ ಕೂಡ ಒಂಜಿ ಪ್ರತಿಭೆ ಆರು ಬರೆ ಒಂದಿಜ್ಜಂಡು ಇತ್ತೆ ಒಂತೆ ಬರೆ ಸುರು ಮಲ್ತೇರ ದೇವರನ ಮಲ್ಲ ಪರಮಭಕ್ತಿ ಪೋಂದಿನ ಸಾಣಜ್ ವಾಸಾನಗು ಬಂಡಲ ವಾಮಂಜೂರ್ ಬತ್ತಿ ತೆರ್ ಬಂದ್ಪೇರೆ ಎಂಕ್ಲಿ ಹೌದಾ ಇರ್ತೀನಿ ರೆಡಿದೀನ್ಯಾ ಶ್ವಾಸ ಆಗೈತೆ ಶ್ವಾಸದ ಐತಿ ಓಕೆ ಆರು ಬರೆತಿನ ರಡ್ಡು ಬೂಕು ಯಾನಂತೆ ಜೆಪ್ಪೋಡ ಬಕ್ಕ ಸುರುವಾನಗ ಮೆನಿಪುಲೆ ನೀವು ರಡ್ಡು ಬೂಕ್ ಬರೀತಿರಾರು ಇಂಚೊಪ್ಪಗು ಅವು ಜೊತೆ ಒಂದೇ ಬರೆದುಪ್ಪೇರು ಹೌದಲ್ಲ ಕುಲ್ದುದಲ್ಲ ಬರೆವೇರ ಯಾನಂತೆ ಜೆಪ್ಪೋಡ ಟೈಟಲ್ ತೊಲೆಗೆ ಸುರುವಾನಗ ಮೆನಿಪುಲೆ ಆಯ್ತ ಕನೆಕ್ಷನ್ ರಡ್ಡು ಒಂದು ಒಂಜಿ ನಾಟಕ ಒಂಜಿ ಕಿರುಕತೆ ಅಂದು ಇನ್ನು ಪ್ರಶ್ನೆ ಕೇಳೋಲ್ಯಾ ರೆಡಿ ಆಯ್ತಾ ನಿಕ್ಲೆ ರೆಡಿ. ಹಾಂ ಈ ದಿನದ ಹಬ್ಬ ಸುಲಭ ಉಂಟು ಈ ದಿನದ ಹಬ್ಬ ಈ ಪುದರ್ಡ್ ಒಂಜಿ ಪುದರ್ ದೆಂಗದು ಕುಲ್ದುಂಡು ಅವು ದಾದ ಅಂತ ಪನೋಡು ನೀಟು ಆಲೋಚನೆ ಮಲ್ಪಡಿ ಈ ದಿನದ ಹಬ್ಬ ಈ ದಿನದ ಹಬ್ಬ ಡಿಕ್ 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 ಈ ದಿನದ ಹಬ್ಬ ಡಿಕ್ ಡಿಕ್ 20 ಸೆಕೆಂಡ್ ಈ ದಿನದ ಹಬ್ಬ ಡಿಕ್ ಡಿಕ್ ಒಂದು ಒಂಜಿ ವಾರ ಈ ದಿನದ ಹಬ್ಬ ಒಂಜಿ ವಾರ ರಡ್ಡು ವಾರ ಮೂಜಿ ವಾರ ಈ ದಿನ ಹಬ್ಬ ಕರೆಕ್ಟ್ ಆನ್ಸರ್ ಈ ದಿನದ ಹಬ್ಬ ಐಟ್ ಪುದರ್ ದೆಂಗದು ಕುಲ್ತೀನಿ ಈ ದಿನ ಹಬ್ಬ ಹೆಂಕಾಯಿ ಬಣ್ಣ ಈ ದಿನದ ಹಬ್ಬ ಅವತ್ತಲ್ಲ ಅವ್ರ ಇಂಟೆಲಿಜೆಂಟ್ ಅವರ ತುಲೆ ಏತು ಬೇಗ ಇರಗೆ ಬತ್ತನು ಯಾನ್ ಜೆಪ್ಪೋಡ ಸುರುವಾನಗ ಮೆನಿಪುಲೆ ಈ ರಡ್ಡು ಬೂಕು ಒಂದು ಗೀತಾನಂದಿರೆ ಓಪು ಯಾನ್ ಜೆಪ್ಪೋಡ ಓದ್ಲಿ ಓದ್ನಕ್ಲೆ ಕೊರ್ಲಿ ಬರೀ ಪೋಯನ್ ಲಾತು ಎಂದೇನು ಬತ್ತಿನ ಪೊಂಜನಗ್ಲೇರೆಲ್ಲ ಕೊರ್ಪಿಲ್ಲೇಕ ಇಚ್ಚಾನ್ ಕೊರ್ಲಿ ಓದಾಡು ಯಾನಂತ ಜೆಪ್ಪೋಡ ಅಂದು ಪುದರಿ ಅಂತೆ ಟೈಟಲ್ ಪೊಂಜವಲೆ ಕೊರ್ನೆಗ ಬುಡದಿಗೆ ಅನ್ಲ ಕೊರಲಿ ಬುಡದಿ ಏರಿಗನ್ಲ ಬೇತೆ ಕೊರ್ನಲ್ಲ ತೊಂದರೆ ಯಾನ್ ಜೆಪ್ಪೋಡ ಅದ ತಪ್ಪ ತಿಪ್ಪಡಿ ಟೈಲರ್ ಶಾಪ್ಡೆ ಓದ್ವಿ ಇರಿ ಓದ್ಲಿ ಬಕ್ಕ ಓದದು ಯಾನೇ ಜೆಪ್ಪಲಿ ಸುರುವಾನಗ ಲೆಪ್ಪಲಿ ಅವಲ ಬಂಗನೆ ಪೊಂಜೋಲೆ ಕೊರ್ರೆ ಆಪಜೋ ಸುರುವಾನಗ ಲೆಪ್ಪಲೆ ಅದೇ ತೂಲೆ ಈರು ಓದ್ಲೆ ಆಕರ್ಷಣೆ ಮಾಡೋದು ಕೆಲವು ದೀಪೇರಿ ಅಂದ ಅವು ಪುದಾರ್ ಮಾತ್ರ ಕರೆಕ್ಟ್ ಅವು ಇರ್ ಪಣ್ಣ ಅವು 100% ಕರೆಕ್ಟ್ ಇತ್ತೆ ನಾಲ್ನೇ ಪ್ರಶ್ನೆ ಪೋಯ ಹೋಗ್ಬಿನ ಹೋ ಬುಡಿದಿ ಇತ್ತೆ ಓಲ ದೇವಸ್ಥಾನ ನೋಡು ಪೆರತ ಕಾರಂತೇರೆ ಕಂಡನಿ ಓಲ್ ಬಸ್ ಟುಪ್ಪೇರು 6 ಬಸ್ ಟುಪ್ಪೇರಿತ್ತೆ ಸರಿ ಯಾನಿಕ್ಲೆ ಒಂಚೂರು ರಿಲ್ಯಾಕ್ಸ್ ಆಗಿರಬಾರ್ದು ಪಾತಿರ್ ನಾತೆ ಪ್ರಶ್ನೆ ಮೂಜಿನ ಪ್ರಶ್ನೆ ಬಾರಿ ಸುಲಭದ ಪ್ರಶ್ನೆ ಬಾರಿ ಒಂಜಿ ಜನಪ್ರಿಯ ನಟೆ ಬಕ್ಕ ಒಂಜಿ ಬಾರಿ ಅಭಿಮಾನ ಪಡೆಯ ನಂಚಿನ ಒಂಜಿ ತುಳುನಾಡದ ಕಲಾವಿದೆ ನಂಗೆ ಹೆಮ್ಮೆ ಏ ಬೋಳಾರ್ ಬರೆತಿನ ಸೆಲ್ಫಿ ತಿಕ್ಕಂದು ಒಂಜಿ ನಿಗೂಢ ಕತೆ ಒಂಜಿ ಮರ್ಡರ್ ಮಿಸ್ಟ್ರಿಯೋ ಸೈತಿನ ಏ ಬೊಕ್ಕ ಜೂ ಆಪೆ ಕೆರ್ನ ಏ ಬೊಕ್ಕ ಸೈಪಿ ಎಡ್ಡ ಕತೆ ಐದು ಬೊಕ್ಕ ಕೊಡೊಂಜಿ ಯಾರನ್ನ ರಡ್ಡನೆ ಕೊಡೊಂಜಿ ಸಸ್ಪೆನ್ಸ್ ನಾಟಕ ಅವು ದಯಾಗಿಂದ ಕೇಂಡ ಅವು ರಡ್ನೆ ನಾಟಕ ಒಂದು ರಡ್ಡು ನಾಟಕಲ ಈ ಉತ್ತರ ಪಂಡಕ್ಲಿಗೆ ತಿಕ್ಕೊಂಡು ಒಂದು ಭಾರಿ ಸುಲಭ ಉಂಡು ಪ್ರಶ್ನೆ ಲೀ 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 ಲೀ
ಲೀ ಲೀ ಲೀ ಲೀ ಪೋಲಿ ರಾಂಗ್ ಕಂಪ್ಲೀಟ್ ಆವಡ್ ಲೀ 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 ಕಿತ್ನಾ ಲೀ ನಾಲ್ಲಿ ಚಾರ್ಲಿ. ಕರೆಕ್ಟ್ ಲೀ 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 ಕಿತ್ನಾ ಲೀ ಚಾರ್ಲಿ ಏತು ಸುಲಭ ಇತ್ತು ಯಾನ್ ಹಿಂದಿ ದಾಗಿನ ಕೆಂಡ ಸೆಲ್ಫಿ ದಿಕ್ಕಂದು ರೆಡ್ಲ ಮೇಡಮ್ಗೂ ಪೋಪುಂಡು ಇರು ಸರ್ತಿ ಬೂಕು ಕಂಡಬಟ್ಟೆ ಕೊನಪ್ಪಾರು ಅರೆ ಗೊತ್ತುಂಡು ಕೆಲವು ಎಂಚ ಕೊನೋಡು ಒಂದು ಗೊತ್ತುಂಡು ಅಡೆ ರಿಕ್ಷಾ ಬರ್ತೀನ 4ನೇ ಪ್ರಶ್ನೆಗೆ ಪೋಯ ನಾನು ಪೋಯ ಪೋಯ್ ಪೋಯ್ ಅವರ போய் ಪೋಪಿನೆ ಹೆಚ್ಚು 4ನೇ ಪ್ರಶ್ನೆ ಪೋಯ್ 4ನೇ ಪ್ರಶ್ನೆ ಬೈ ಈ ಪ್ರಶ್ನೆಗೆ ಉತ್ತರ ಕೊರಂಡ ಪ್ರಕಾಶ್ ತುಮಿನಾಡು ಬರೆತಿನ ಮಾಮಿಗು ಸರಿಜ್ಜಿ ಆಂಡ ಬರ್ಪೆ ಈ ರಡ್ಡು ನಾಟಕ ತಿಕ್ಕೊಂಡು ಪ್ರಕಾಶ್ ತುಮಿನಾಡು ಮಾಮಿಗು ಸರಿಜ್ಜಿ ಆಂಡ ಬರ್ಪೆ ರಡ್ಡು ಬೇತೆ ಬೇತೆ ಪುಸ್ತಕ ಬೇತೆ ಬೇತೆ ಬುಕ್ ಆಂಡ ಬರ್ಪೆ ಕಳಸೋಗು ಪೋಪೆ ಅಂಚ ಬ್ರಾಕೆಟೆಡ್ ಕಳಸೋಗು ಪೋಪೆ ಅಂತ ಬರೀತೀರು ಈ ರಡ್ಡು ಬುಕ್ಕು ಪಜ್ಜಿ ಪಜ್ಜಿ ನಿಕ್ಲೆಗೆ ತಿಕ್ಕೊಂಡು ಆಂಡ ಬಾರಿ ಆಲೋಚನೆ ಉತ್ತರ ಕೊರ್ಲೆ ಬಂದುಲೆ ಅತ್ತು ನಿಕ್ಲೆ ಎಂಚಿನಂದು ಪನ್ನಾಗ ಪ್ರಶ್ನೆ ಪುದರ್ದೇಶಿ ನಾಟಕ ಮಾತ್ರ ತೂತಾರ ಮಾತೆಲ್ಲ ತೂತಾರ ಅವಕ್ಕೆ ಪೊಲೊಂದು ಜಿಪ್ಪನ ಗೊಬ್ಬರ ಕ್ಯಾಸೆಟ್ ಪಾಡಿದ್ರೆ ಅವೇನೇ ಕೆಬ್ಬಿ ಕೊರ್ಪು ಲಕ್ಷ ಕ್ಯಾಸೆಟ್ ಹೋತು ನಾವು ಪುದರ್ದೇಶಿ ಐಟ್ ಭೂಬಣ್ಣನ ಪಾತ್ರ ನವಿಂಡಿ ಬಡ ಭೂಬಣ್ಣನ ಅರೆ ಕೆಬಿಗೆ ಅವನಿಜಿ ಅರ್ನ ಕೆಬಿ ಪುಡಾದಿನಿ ಎಂಚ ಅಂದು ನಿಕ್ಲೆ ಗೊತ್ತುಂಡ ಆಪ್ಷನ್ ಉಂಡು ಕೊರ್ಪೆಯನ್ನು ಕುರುಡಾಯಿ ನೋಡ್ತೀನಿ ಆಪ್ಷನ್ ಬರ್ಚಿ ಸರ್ ಆಪ್ಷನ್ ಬರ್ಚಿ ಕುರುವಾಯಿ ಬಗ್ಗುದು ತುಲೆ ಅಮಸಾರ ಮಲ್ತೇರು ಬೂಕು ಪೋಂಡು ಆ ಜನ ಕಾಲಿಗೆ ಆಯ್ತು ಪೋಪುಂಡು ನಾನು ಮುಲ್ತುರ್ದು ಮಾರ್ಕೆಟ್ ಹಿಡ್ದು ಬಲ್ಲಿ ಹರ್ಕೊಳೋದು ಪೋಪು ಆಂಡೆ ನನ್ನೆಲ್ಲ ಉಂಡತ್ತೆ ಉಂಡತ 4 ಚಾನ್ಸ್ ಉಂಡು ಕುರುವಾಯಿ ಬೊಗ್ಗುದೀನಿ ತೇರಂಟೆ ಬೊಗ್ಗುದೀನಿ ಪುಟ್ಟನಗನಿ ಕೆಪ್ಪಿ ಮಗೆ ಹಾಕಿದೀನಿ ಈತು ಆಪ್ಷನ್ ಉಂಡು ಗೊತ್ತಿತ್ತು ನಕಲು ಪನೋಲಿ 20 ಸೆಕೆಂಡ್ ಉಂಡು ಮಗೆ ಹಾಕಿದ್ದೀನಿ 100% ಅವು ಸರಿ ನೆನಪುಂಡ ಮಾತಾ ಕೇಂದ್ರ ಬಾಯ್ಪಾಠ ಅದು ಬರ್ತೀನಿ ಪುದರ್ದಿದ್ದ ಎಂಚ ಅವು ಎಂಚ ಮಗೆ ಹಾಕಿಂದು ಎಂಚ ಮಗೆ ಹಾಕಿದ್ದೀನಿ ಬಂಡ ಸಂತೆಗೆ ಮಗನು ಪುಗೆಳ್ಡುಗುಲ್ಲ ಬುಬಣ್ಣೆ ಪುಗೆಳ್ಡುಗುಲ್ಲ ಒಂದು ಬೋಬಿನಿ ಪುಗೆಳ್ಡುಗುಲ್ಲ ಒಂದು ಪೊನ್ನಗ ಬಾಲೆಗೆ ಏತು ವರ್ಷ ಬಾಲೆಗೆ ಅಪ್ಪಗ ಮೂಜಿ ತಿಂಗೋಳು ಬಾಲೆ ಪುಗೆಳ್ಡುಳ್ಳಿ ಸಂತೆ ಪೊನ್ನಗ ಹಿಂಗ ಮಂಗೆ ಬೋಡು ಮಂಗೆ ಬೋಡು ಈ ಮಂಗೆ ಕೇನು ಮಂಗೆ ಬೋಡು ಮಂಗೆ ನಲಿಪವನಾಡ ಮಂಗೆ ಬೋಡು ಕೇಂಡ ಮಂಗೆ ನಲಿಪವನ ಮಂಗೆ ಕೊರ್ರ ತಯಾರಲ್ಲ ನಂಬಿ ಬೇಗ ಆಟ ಬೋಡು ಒಂದು ಮೂಜಿ ತಿಂಗೋಳು ಪುಗೆಳ್ಡುಳ್ಳಿ ಪಡು ಬರ ಜಪಡಲೆ ಅಂಚ ಪೊನ್ನಗ ಕೊರ್ಪುಜಿ ಬಂಡೆತ್ತ ಕೊರ್ಪುಜಿ ಬಂಡಗ ಚಪಾತಿ ಲಾಟ್ನ ಒಂದು ಇತ್ತು ಮಣ್ಣೆ ಎತ್ತನು ಕೈಟ್ ಅವಿಟ್ಟು ಒಂದೇ ಪೆಟ್ಟಿಗೆ ಬಿಕ್ಕು ಒಂದೇ ಬಿಟ್ಟು ಹಾಕಿ ನೆಡು ಗಂಗಯ್ಯ ಆನಿ ಪೂಚಿನ ಆನಿ ಕುಲ್ದಿನಪ್ಪು ಇನಿ ಮುಟ್ಟಲ್ಲ ಅರಲ್ದಿ ಎಂಚಿನ ನೆನಪು ದೀತಾರೆ ಆಸಕ್ತಿ ಕೇಂದ್ರ ಪಡಿ ಅದೇ ಅವಳು ಗುಡ್ ವೆರಿ ಗುಡ್ ಇರೆಗೆ ರಡ್ಡು ಬೂಕು ತಿಕ್ಕೊಂಡು ಇರೆಗೆ ನೆಟ್ಟು ನೀರ್ನ ನೆತ ರಡ್ಡು ಬೂಕು ಏನು ತೂತು ಜರೋಡ ಜಾನ್ ಅವೇ ಒಂಜಿ ನಾಟಕ ಎಂಕ ಮಿಸ್ ಆತೀನಿ ಬಕ್ಕಪುರ ತೂಪೇನ್ ಉದರ್ದಿ ಒಂಜಿ ಮಿಸ್ ಆತೀನಿ ತೂತು ಜಾರೆ ಎಡ್ಡತನ ಗೆದ್ದೆ ಎಡ್ಡ ನಾಟಕ ಎಂಕವು ಪನ್ಪನಗೆ ಅಂದೇನು ಬಕ್ಕ ತೂಯರೆ ಆತಿ ಜಪಗ ಅಂತ ಬಿಸಿ ಇತ್ತೇನು ತುಕ ನೆಕ್ಸ್ಟ್ ಟೈಮ್ ಆನಗೋರ ತುರುಕಿ ಕೇಂದಿನಿ ಸುಮಾರು ವರ್ಷ ಬಕ್ಕ ಆವಡ ಓಕೆ ನಮ್ಮ ದುಂಪಯ ಇತ್ತೆ ಏತನೇ ಪ್ರಶ್ನೆ ಓಡೆ ಮುಟ್ಟ ಏತ್ ಪ್ರಶ್ನೆ ಬರ್ತನೆ ಐದನೇ ಪ್ರಶ್ನೆ 4 ಪ್ರಶ್ನೆ ಆಡತ್ತ 4ನೇ ಪ್ರಶ್ನೆ 5ನೇ ಪ್ರಶ್ನೆ ಈಗ ರಡ್ಡು ಬೂಕು ತಿಕ್ಕೊಂಡು ಬೂಕು ಬರೆತಿನಾರು ಸದಾಶಿವ ಅಮೀನ್ ಯಾನು ಹುಷಾರುಲ್ಲೆ ಕೊಂಚ ಇಂಗ್ಲೀಷ್ ರಿಕವರಿ కొంచెం ఇంగ్లీష్ ಬೋಡ್ತಿನ ಕೊನೋಲಿ ಇಜ್ಜಿನಾಂಡ ಬೇತದಲ್ಲ ಕೊರಲಿ ಇತ್ತೆ ಕಾಯಿ ಕಶು ಬೆಂಡೆಕಾಯಿ ಇಜ್ಜಿಂದಾಂಡ ಪೀರ ಎಲ್ಲ ಕೊನೋಲಿ ಅಂಚ ಇಂಗ್ಲೀಷ್ ರೀತಿನಿರ್ದವ್ರು ಹೆಂಗೆ ಡೌಟ್ ಇತ್ತು ಐನಾರು ಪುಷ್ ಮಲ್ದೇರು ಕೊರ್ಲೆ ಮೂಲ ಇಲ್ಲಲ್ಲಿಂದ ಬಂಗ ದಿಯರೆ ಏರು ಸದಾಶಿವ ಮೀನು ಅಂಚ ಐನಿ ನಿಕ್ಲೆ ಒಂಜಿ ಫ್ರೀ ಇಲ್ಲ ಕೊರಪೇನು ಬಕ್ಕ ಉತ್ತರ ಬಂಡ ಆಯ್ತ ಬದಲ್ಗೆ ಬೇತಲ್ಲಿ ಒಂಜಿ ಕೊರಪೆ ಕೊಂಡಲೆ ಹಾಕೊಂಡು ದಾದ ಅನ್ಕೊಂಡು ಏನು ಬಕ್ಕ ಅವು ಓರಿದನು ಮಸ್ತ್ ಪುಸ್ತಕ ಓರಿದ್ದೀನಿ ಅವು
ತಟ್ಟಕ್ಕೆ ಏನ್ಲೆ ಹಾಂ ಕೇಳಿ ವಿಷಯ ಬತ್ತು ದೇವರದಿಲ್ಲ ಕಾಪು ನಾಟಕ ತೂತಾರ ಭಾರಿ ಶೋಕದ ನಾಟಕ ಒಂಜಿ ಎಡ್ಡೆ ಸಂದೇಶ ಇತ್ತಿನ ನಾಟಕ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು ಬಕ್ಕ ಇತ್ತಿನ ಕೃಷಿ ಮೇಳೋಡು ಪೂರ ಅವು ಧನಿಕುಲು ಲೆಪಡದು ಮಲ್ಪದೇರ ಆ ನಾಟಕ ಐಟು ಒಂಜಿ ಮಾಸ್ಟ್ನ ಒಂಜಿ ಮಗನ ಒಂಜಿ ಪಾತ್ರ ಉಂಡು ನವಿಂಡಿ ಪಡೀಲ್ ಮಲ್ದಿನಿ ಅದ್ಭುತವಾದ ಮಲ್ದೆ ನಿತ್ಯ ಪ್ರಶ್ನೆದಾದ ಬಂದಾಗ ದೇವರದಿಲ್ಲ ಕಾಪು ನಾಟಕಡು ನವಿಂಡಿ ಪಡೀಲ್ ಮಲ್ತಿನ ಪಾತ್ರದ ಪುದರ್ದಾದ ನಿಖಿಲ್ ಪನ್ನೋಡು ಗೊತ್ತಿತ್ತು ಇರುವ ಸೆಕೆಂಡ್ ಕೊರ್ಪೆ ಆಪ್ಷನ್ ಇಚ್ ಡೈರೆಕ್ಟ್ ಪನ್ನರೆಂಡಿ ಮಾಧವಿ ರಾಂಗ್ ಆನ್ಸರ್ ಮುಕುಂದಿ ರಾಂಗ್ ಆನ್ಸರ್ ಕೇಶವೇ ಕರೆಕ್ಟ್ ಆನ್ಸರ್ ಮಾಧವೇ ಕರೆಕ್ಟ್ ಕೃಷ್ಣನೇ ಪೂರ ಆಡ ಕೇಶವೇ ಕೇಶವ ನೆನಪುಂಡ ಲೆಪ್ಪನ DS ಬೋಳೂರು ಕೇಶವ ಅವನ ಅದ್ಭುತವಾಯಿನ ಪಾತ್ರ ಅಂಚಾದು ಅಮ್ಮೀನ ಸೇಂಕೊಂದುಲ್ಲೆ ಬಕ್ಕ ಸ್ವಿಂತೊಂದುಲ್ಲೆ ರಡ್ಡು ರಿಕವರ್ ಬಕ್ಕ ಅವು ರಡ್ಡು ಬೂಕು ಹುಷಾರಲ್ಲೆ ರಡ್ಡು ಬೂಕು ಅವು ಮೇಡಮ್ಗೆ ಬೋಪು ಆಂಡೆ ಮೇಡಮ್ ಕೊರಿಯ ಬುಕ್ ಪೋಂಡು ಆತ ಬುಕ್ಲ ಬೋಡ ಮೇಡಮ್ ಸರಿ ನನ್ನ ದುಂಬಾಗ ಗೀತೆರೆಗ್ ಒಂಜಿ ಪ್ರಶ್ನೆ ಗೀತೆರೆಗ್ ಒಟ್ಟು ಕೇನ್ವೆ ಒಂಜಿ ಶಬ್ದಲೇನು ಕೊರ್ಪೆ ನಿಕ್ಲಿಗೆ ಅನ್ ಒಂಜಿ ಉದ್ದ ಒಂಜಿ ಶಬ್ದ ಅಯ್ಯನ್ ಜೋಡಿ ಆದ ಒಂದು ಏರೊಂದು ಪನೋಡು ಆ ಶಬ್ದದೊಲೈ ತುಳುನಾಡದ ಒಂಜಿ ಪ್ರಸಿದ್ಧ ಲೇಖಕಿ ನಮ್ಮ ಒಂಜಿ ಆತ್ಮೀಯ ಮಿತ್ರೆ ಪ್ರಸಿದ್ಧ ಲೇಖಕಿ ಇಂಚೊಪ್ಪಗು ಒಂಜಿ ಅದ್ಭುತವಾಯಿನ ಒಂಜಿ ರಂಗಗು ಆರು ಒಂಜಿ ಕೊಡುಗೆ ಕೊರಿಯರು ಬೊಕ್ಕ ಬಾರಿ ಸಮರ್ದಿಂಚಿ ತುಳು ರಂಗಭೂಮಿಡು ಒಂಜಿ ಲೇಖಕೆ ಆದ ಚಿಂತಕೆ ಆದ ಇತ್ತಿನ ಒಂಜಿ ವ್ಯಕ್ತಿನ ಪುದರ್ ಐಟ್ ದೆಂಗದು ಗುಲ್ದನು ಯಾನು ಪನ್ಪೆ ನಿಕಲ್ ಬರೇಲೆ ಐಟ್ ಬಕ್ಕ ನಿಕಲ್ ನಾಡ್ದು ಪನೋಡು ಕು ಕೋ ಯಾ ಮಾಡಿ ಜಲ ಯುವಿ ಬೈರಲ್ ಇರುವ ಸೆಕೆಂಡ್ ಕೊರ್ಪೆ ಬೈರಲ್ ಇರುವ ಸೆಕೆಂಡ್ ಕೊರ್ಪೆ ಆ ಲೇಖಕನ ಪುದರ್ದಾದ ನಾಟಕ ಬರ್ತದೆ ಕಷಾಯ ಮಾಡಿ ಜನ ನಿಧಿ ಪಡಿ ಕೊಡಿ ಮಾಡಿ ಬಯಲಿನಲ್ಲಿ ಬೈಕ್ ಬಿಡಿ ಕಷಾಯ ಪುಡಿ ಮಾಡಿ ಕೊಡಿ ಕೊರೋನಾ ಕೊಯ ಬೆವರು ಬಂದು ಬೈಲಿನಲ್ಲಿ ಜಲಬಿರೇಲ್ ಮೂತ್ರ ಮಾಡಿ ಕರೆಕ್ಟ್ ಟೂ ಅಲ್ಲಿ ಬೈಕ್ ಹೋಗಿ ಹುಡಿ ಮಾಡಿ ಬೈಲಿನಲ್ಲಿ ಜಲ ಕುಡಿದು ಬೈಲಿನಲ್ಲಿ ಮೂತ್ರ ಮಾಡಿ ನೀರು ಬರ್ದು ಬೈಲಿಡು ಪಡ್ಕೆಂದ ಕರೆಕ್ಟ್ ತೂಲೆ ಅವು ಐಟು ಉಂಡು ಐತು ಒಲ್ಲ ಒಂಜಿ ಪುದಾರ ಅಡಗದನು ದೆಂಗದು ಉಳ್ದುಂಡು ನಿಕ್ಲೆಗೆ ನಾಡ್ರೆ ಅಪ್ಪಜಿ ಬರೆಯರೆ ಬೂಕ್ ಕೊಡ್ತನು ಬಿರೇಲು ಕೊಯ್ದು ಏಕಲವ್ಯನಾಗಿ ಜಲದಲ್ಲಿಡಿ ಬಿರೇಲ್ ಕೊಯ್ದು ಕೊಡಿಯನ್ನು ಜಲದಲ್ಲಿಡಿ ಬಂತು ಉರಿಪು ವಿಜಯ ಕುಮಾರ್ ಕೊಡಿಯಲ್ ಬೈಲ್ ರೈಟ್ ಆನ್ಸರ್ ಹೆಂಗ ಕೊಡಿ ದಿಕ್ಕದೀನಿ ಕಷಾಯ ಮಾಡಿ ಕೊಡಿ ಬೈಲಲ್ಲಿ ಬೈಕ್ ಬಿಡಿ ದಾದ ಬಂದು ಆತ ಸುಲಭ ಮಾಡು ಕೊಂಚ ಬತ್ತನತ್ತ ಸೂಪರ್ ಅದು ರೆಡ್ ಬುಕ್ಕು ಅವು ಮೇಡಮ್ ಕೂಡ ಇದು ಮಲ್ಲ ಬ್ಯಾಕ್ ಅಂದೋಡು ಇದು ಹುಷಾರ್ಲ ರೀ ಇದು ಅಕ್ಲಂತೆ ಪೆದ್ದ ಲೆಕ್ಕ ಐಟು ಒಂಜಿ ಪೆದ್ದೇನಿ ದಾಲೆಜಿ ಸರ್ ವಿಜಯ್ ಕುಮಾರ್ ಕೊಡಿಯಾರ್ ಬೈಲ್ ನಮ್ಮ ತುಳು ರಂಗಭೂಮಿದ ಒಂಜಿ ಅದ್ಭುತವಾಯಿನ ಒಂಜಿ ಲೇಖಕಿ ಚಿಂತಕಿ ನಟ ಎಲ್ಲ ಮಾತಲ್ಲ ಅದು ಕರೆಕ್ಟ್ ಪುಸ್ತಕ ಇರೆಗ್ ಬೂಕ್ ಆರ್ಲ ರಡ್ಡು ಬೂಕ್ ಬರೀತೇರು ಕೋಪ ಬಿಡ್ತೆ ಕಾರಣ ಬರೀತಿನ ಬೂಕ್ ಕೋಪ ಬಿಡ್ತೆ ಬಕ್ಕೊಂಜಿ ಸ್ವಾಮಿ ನಿತ್ಯಾನಂದ ಒಂದು ರಡ್ಡು ಒಂಜಿ ಡಿವೋಷನಲ್ ಒಂಜಿ ಬಾರಿ ದೇವೇರ್ನ ರಡ್ಡು ಬೂಕ್ಲ ಅವು ಇರೆಗಿ ಪೋದಾಂಡು
ನಿಕ್ಕಲು ಕೊಡಿ ತಿಕ್ಕೊಂಡು ಬಯಲು ತಿಕ್ಕೊಂಡು ಬರೋದಿಲ್ಲ. ಲಾಸ್ಟ್ಗೆ ನನ್ನ ಕಡೆಗೆ ನೆಕ್ ಬರ್ಕನಮ್ಮ ಒಂದು ಬಂಪರ್ ಬುಕ್ಕು ಈ 10 ಬುಕ್ಲ ಪಣ್ಣಕ್ಲಿಗೆ ಹೋಗ್ಕೊಂಡು 10 ಬುಕ್ಲ ಹೆಂಗೆ ಕೊಟ್ರೆ ಬುಕ್ ಖಾಲಿ ಅವ್ರು ಮೂಲ ಗೊತ್ತಾಯ್ತು ಅವು ಬಂಗ ಸುಮಾರು 10 ಬುಕ್ಕು ಕಡೆತ ಬಂಪರ್ ಬುಕ್ಕು ದುಂಡಿ ಬರೆತಿನ ಪುಂಡಿಗಸಿ ಅವು ಎಡ್ಡುಂಡು ಅವು ಒಂಜಿ ದ್ವಂದ್ವ ಕಾಮಿಡಿ ಯಾನು ಓದ್ದೆ ಹೆಂಗೆ ಓದ್ನಾಗ ಪುಂಡಿಗಸಿ ಅವು ಬರ್ಲೇಕ ಆತನು ಎಡ್ಡೆ ಆತನು 5 ಬಕ್ಕ ಕರಿಯಣ್ಣ ಕಾಗೆ ಬಂಡ ಬಾರಿ ಮಲ್ಲ ಒಂಜಿ ಲೇಖಕ್ಕೆ 6 ಬರೆತಿನ ಇಂಜಿನ ಕಕ್ಕೆ ಕಾಕ ಕರಿಯಣ್ಣ ಕಾಗೆ ಬರೆತಿನ ಕಾಕೆ 5 ಬೊಕ್ಕ ಎಂಡಿ ಕೋರಿ ಮೇರು ಮೈಸೂರು ದಂಚಿದಾರು 6 ಬರೆತಿನ ಕೊಡಕ್ಕೆನೆ ಊರ್ದಾರೆ ಅವಳು ಸೆಟ್ಲ್ ಆತಿನ ಕೊಡಕ್ಕೆನೆ ಬೊಕ್ಕ ಡಾಕ್ಟರ್ DK ಬರೆತಿನ ಒಂಜಿ ಜೋಕುಲ್ನ ಕತೆ ಅವು ಪಾಪ ಪಾಪಿ ಪಿ ಪಿ ಪೈ ಪೈ ಪಂ ಪಂ ಪಹ ಅವು ಅರ್ಡನಿಗೆ ನೋಡು ದಾದ ಅಂದು ಜೋಕ್ಲೆಗೆ ಅವು ಎಲ್ಲೆಲ್ಲಿಯ ಕತೆಗಳು ಬಕ್ಕೊಂಜಿ ಕುಡೊಂಜಿ ಒಂಜಿ ನಯಾ ಲೇಖಕ್ಕೆ ಹೊಸ ಲೇಖಕ್ಕೆ ಯಾರು ಬರೆಯೊಂದು ಜಾಂಡು ಭಾಷಣ ಅಂತೀರು ಅಂತ ನರ್ಗದ ಪಾತ್ರ ನಿತ್ತೇರು ಸಭೆಗೆ ಬತ್ತನ ಇತ್ತು ಒಂಚೂರು ಲೌಡ್ ಪಾತ್ರ ಸ್ಟಾರ್ಟ್ ಮಾಡಿದ್ರು ಅವರು ಅಂದು ಲೀಲಾಕ್ಷ ಕರ್ಕೇರ ಬಂದು ಕೇಂದು ಪರ್ನಿಕ್ಲು ಅಂದು ಎಡ್ಡೆ ಒಂಜಿ ವ್ಯಕ್ತಿ ಬಕ್ಕ ಎಡ್ಡೆ ಗುಣವಂತೆ ಅವ್ರನ್ನ ಫ್ಯಾಮಿಲಿ ಒಂಜಿ ಎಡ್ಡೆ ಗುಣವಂತ ಫ್ಯಾಮಿಲಿ ಅವು ಪಲಾಯನಕ್ಲು ಪುರ ಕರ್ಕೇರ ಫ್ಯಾಮಿಲಿ ಬಾರಿ ಆತ್ಮೀಯರಾರು 6 ಇಂಚು ಪೊಗರಡ್ಡು ಬುಕ್ ಬರೆಯೋದು ಎಂಡ ಕೊರಿಯರು ನೀನು ಪುಷ್ಮಲ್ಪರ ಆಪುಂಡ ತೂಲೆ ಏರೇ ಗೊರ್ಪುನಿ ಬೊಕ್ಕ ನಿಕ್ಲು ಮತ್ತು ಬರ್ಪರತ್ತ ಅಂದ ಕಂತಿಯೇ 6 ಸೊ ಒಂಜಿ ಬರೆತೀನಿ ಕಮ್ಮಿಡಾವಡು ಪಂಡ ಕಾಸ್ಟ್ಲಿ ಯಾರ ಬಲ್ಲಿ ಕಾಮಿಡಿ ಅತ್ತವು ಟ್ರ್ಯಾಜಿಡಿ ಕಮ್ಮಿಡಾವಡು ಬರೋ ಟ್ರ್ಯಾಜಿಡಿ ಅವು ಗೊತ್ತಾಯ್ತು ಒಂಜಿ ಕಮ್ಮಿಡಾವಡು ಬಕ್ಕೊಂಜಿ ಸರ್ ಏಪ ಸುರುಮಲ್ಪುಗ ಒಂದು ರಡ್ಡಲ 6 ಇಂಚೊಪ್ಪಗ ಬರೇನ ರಡ್ಡು ಬೂಕುಲು ಅವು ಆತ್ಮಕಥನ ಬನ್ಪೇರೈಕ್ ಆತ್ಮಕಥನ ಒಲಾಡಿತ್ತಿನ ಪಂತಿ ಕಮ್ಮಿಡಾವಡು ಅಂಚ ದಾದನ ನಮ್ಮ ಮಕ್ಕದಲ್ಲ ಕನೆಕ್ಷನ್ ಇಜ್ಜ ಐಕ್ నేనొంజಿ ಮೂಮಲ್ಪಲೆ ಏರಿಲ್ ತೆತ್ತು ಒಂಜೇರು ಮಾರೆ ಬರೇರೆ ಬರತ್ತೆ ಎಲ್ಲಿ ಅರ್ನಾನೆ ಸ್ವರಟು ಪಂಡೇರು ದಾದ ಮಲ್ಪ ನಿನ್ಗೆ ಗೊತ್ತಾಗ್ಜಿ ಅಂತ ಒಂಚೂರು ಬೇಜಾರು ಪಾತ್ರ ಬಕ್ಕ ಯಾನು ಕೊರ್ಲಿ ಯಾನು ಡಂಪ್ ಮಲ್ಪೆ ಬಂಡೇನು ಇನ್ನು ಕೆಲವು ಬರ್ಪಾರಡು ಮುಜ್ಜಿ ಬರ್ಪಾಯಿನಿ ಹಾಕ್ಲಿ ಪುಷ್ ಮಲ್ಪೇರ ಹಾಪುಂಡ ತುಪ್ಪ ಅಂಚ ಬಕ್ಕ ಯಾನೆಲ್ಲ ಓದಿಜೇನು ನಾನು ಬೂಕಿಂಚ ಇನ್ನು ಬುಡ್ಪನಗನಿ ಅವು ಬೂಕೆ ಅಂತ ಇಂಚ ವರ್ಧ ಒಂಜಿ ಪೇಜಿ ಓದಿಯೆ ಬಚ್ಚಿನ ಮಗ ಜೆತ್ತೆ ಅಂಚ ಅವಲ ಇನಿ ಈ ಬಂಪರ್ ನೆಟ್ ನಿಕ್ಲೆಗೆ ತಿಕ್ಕೊಂಡು ಒಂದು ಬಿಗಿಲು ಹೊಲ್ದಿತಾರೆ ಬಿಗಿಲು ಮುಂಕದಲ್ಲಿ ಪದಿಲೆ ರಪ್ಪ ತಿತ್ತು ಜಾರಣ್ಣ ಅನ್ಬೇಕ ಬಾಯ್ದಡಿ ಈಜನ ಬಂಪರ್ ಪೋಪುಂಡು ಏರಲ್ಲ ರಪ್ಪ ಉರ್ತೇಂಡು ಹೋಯ್ಜ ಕಡೆತ ಪ್ರಶ್ನೆ ನಮ್ಮ ಕುಡ್ಲ ಸ್ಟುಡಿಯೋ ಏತನೆ ಮಾಳಿಗೆಡುಂಡು ಮೂಜಿ ರಾಂಗ್ ಆನ್ಸರ್ 5 ರಾಂಗ್ ಆನ್ಸರ್ 4 ಯು ಆರ್ ರೈಟ್ ಬಂಪರ್ ಬಂಪರ್ ಪ್ರೈಸ್ పోతుంది ఇన్ని బూకు అట్టిని పోతుంది పోతున్న యోగా టైలర్లకి బతుంది మాత ఆవిడ ఎంచినాలు ఆవిడ యోగా సరస్వతి నిల్లడకొని ఉందల్లారు జ్ఞానం వృద్ధి మల్పలి రావకేతుల కట్టు మల్పలి బక్కల మల్పలి ఇందు తిక్కుచి ಈ ಇಂದು ತಿಕ್ಕುಜಿ ಓದಲೆ ಓದದ ಬಕ್ಕ ಹಿಂಗೆ ಫೋನ್ ಬಂತು ಪನ್ಲೆ ಓಕೆ ಅಂಚಾಡ ನಮ್ಮ ಅಗಪನ ಸಮಯ ಇತ್ತೆ ಬಂದಲೆ ಚಟ್ಟಂದು ಪನ್ಲೆ ನೂತನೆ ಕಾರ್ಯಕ್ರಮಗೂ ಮುಕ್ಕಲು ಮುಜ್ಜನ ಬತ್ತೇರು ಅಕ್ಲೆಗೆ ನಮ್ಮ ಸ್ಟುಡಿಯೋದ ಪರವಾದ ನಮ್ಮ ಕುಡ್ಲದ ಪರವಾದ ಪ್ರೀತಿದ ಅಭಿನಂದನೆ ಸಲ್ಲಿಸ ಹೊಂದಲೆ ಎಸ್ ಸರ್ ಒಂದು ನಿಮಿಷ ಸರಿ ಕೊಂಜಿ ಬುಕ್ಲ ಇರು ಕೊಂಜಿ ಬುಕ್ಲ ದಿಕ್ಕಿಜ್ ಬಂಡ ಇರ್ನ ಉತ್ತರ ಸರಿ ಜೋಂಜಿಲ ಒಂಜಿಲ ಬುಕ್ ಇಜ್ಜಂದ ಇಲ್ಲಡ ಬುಡಿದು ಉಲ್ಲೆ 100 ಬುಡಿ ಅಲ್ಲ ಅಂದ ಕಠಿಣನ ಆತಲ ಜೋರು ಮಲ್ಪಲ್ ಅದು ಬುಕ್ ದಿಕ್ಕಿದಲ್ಲ ಬೇಜಾರಿಜ್ಜಿ ಸರ್ ಎಂತ ಇದೊಂದು ಬತ್ತನ ಅವಕಾಶ ದಿಕ್ಕನತ ಟಿವಿ ಮೋನೆ ಆತನದ ಒಂಜಿ ಖುಷಿ ಆಗ ಬೇಜಾರಜ್ಜಿ ಸರ್ ಒಂಜಿ ವಿಜ್ಞಾಪನೆ ಎಂಕ ಮುಲ್ಪಾಡ್ದು ರಾಮಕುಂಜ ಮುಟ್ಟ ಒಂಜಿ ಕಾರದ ವ್ಯವಸ್ಥೆ ಮಲ್ಪಲೆ ಸರ್ ಇಡಕ್ಕೆ ಚಟ್ಟ ಅಂತ ಪನ್ಲೆ ಕಾರ್ಯಕ್ರಮ ಮುಗಿಂಡು ನನ್ನದಾಲೆಜ್ಜಿ ಏರ್ಪಾತನಲ್ಲಿ ಯಾನ್ ಕೆವಿಗೊರ್ಪುಜಿ ಬರ್ಪಿನ ವಾರೋಡು నువ్వే చట్టందు పనులే 101ನೇ ఎపిసోడ్ కాతందు ప్లే నికల్న బోకున్ బోర్డ్ అనుకోండి జిన్న ముడుదులే సరే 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 హే పిలికులప్ప పిలికులు కామెడీ ద పిలికులు
ಕಾಪಿ ಕಾಡ್ರ ಬಿತ್ತಲ್ಡು ರಂಗು ಗುಂಚೆಡು